ओम नमो भगवते वासुदेवाय। ओम नमो ओम नमो भगवते भगवते वासुदेवाय। वासुदेवाय। ओम नमो भगवते वासुदेवाय। ओम ओम नमो नमो भगवते भगवते वासुदेवाय। वासुदेवाय। ओम नमो भगवते वासुदेवाय। ओम नमो ओम नमो भगवते भगवते वासुदेवाय। वासुदेवाय। नारायण नमस्कृत्य नमस्कृत्य नरं चैव नरोत्तमं नरं देव नरोत्तमं देवीं सरस्वतीं व्यासं देवीं सरस्वतीं व्यासं ततो ततो जयामुदीरये। नष्टप्रायेषु भद्रेषु नास्तायेषु भद्रेषु नित्यं भागवत सेवया नित्यं भागवतसेव्या। भगवते उत्तमा श्लोके भगवती उत्तमश्लोके भवति नैति। हरे कृष्ण प्रभु हरे कृष्ण वे हरे कृष्ಣ ಮಾತರಿಗ್ಲ ಶ್ರೀಮದ್ ಭಾಗವತಂ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ ಭಕ್ತರಿಗ್ಲ ಹರೇ ಕೃಷ್ಣವೇ ಅಂಚದ ಈ ಭಾಗವತಂ ಎಂಚಿನ ಒಂದು ಮಾತರಿಗ್ಲ ಗೊತ್ತುಕೊಡವೆ ನೆತ್ತ ಮಹಿಮೆ ಗೊತ್ತಾಂಡ ಪಣಕ್ಕೇನು ನೆಟ್ ಕಲ್ಪುನಟ್ ಇಂಟ್ರೆಸ್ಟ್ ಬರ್ಪುಂಡು ಅಬೇ ಪಣ ನಮ್ಮ ಕಲಿಯುಗದಕ್ಲು ನಮ್ಮ ಶಾಸ್ತ್ರ ಎಂಚಿನ ಒಂದು ಸಮುದ್ರದ ಆತುಂಡು ಪಂಡ ಆತುಂಡು ನಮಕ್ ಓದುದು ಕಲ್ತುದು ಪೂರ ಆಪುನ ಪೋಪುನತ್ ಅದೇ ಅನೇಕ ಶಾಸ್ತ್ರಂ ಸುಮಾರುಂಡು ಅದೇ ಬೊಕ್ಕ ಬಹು ವೇದಿತವ್ಯಂ ಎಂದು ಪಂಪೇರು ಪಂಡ ತೆರಿಯೋಡಾಯನ ವಿಷಯ ಮಸ್ತ್ ಉಂಡು ಶಾಸ್ತ್ರಡ್ ಅಂಚ ನಮ್ಮ ಟೈಮ್ ಆತಿಜ್ಜಿ ಅಲ್ಪಶ್ಚ ಕಾಲ ಅದೇ ಅಂಚನೆ ಪ್ರಾಬ್ಲಮ್ ಮಸ್ತುಂಡು ಬಹವಶ್ಚ ವಿಘ್ನ ಸುಮಾರು ಪ್ರಾಬ್ಲಮ್ ಆ ತಾಪತ್ರ ಈ ತಾಪತ್ರ ಪನೋಡುಂದು ಬರ್ಚಿ ಅದೇ ಇದೇನು ಮತ್ತೆ ಒಲ್ಪ ಓದುನೆ ಕಲ್ಪನೆ ನಮಕ್ ಆ ಟೈಮ್ ಇಜ್ಜಿ ಅಂಚ ನಮ್ಮ ದಾದೆನ ಗೆತ್ತನೋಡಿಗೆ ತತ್ಸಾರಭೂತಂ ತದುಪಾಸಿತವ್ಯಂ ನಮ್ಮ ಸಾರ ಅನುಗ್ರಹಣ ಮನ್ಪೊಡು ಈ ಸಾರ ಎಂಚಿನ ಪಂಡ ವೈದಿಕ ಸಾಹಿತ್ಯದ ಪೂರತಲ ಸಾರ ಪಂಡ ಅವು ಶ್ರೀಮದ್ ಭಗವದ್ಗೀತಾ ಬೊಕ್ಕ ಶ್ರೀಮದ್ ಭಾಗವತ ಅವೇ ಅಂದ್ರೆ ಭಗವದ್ಗೀತೆಗೆ ದಾದ ಪನ್ಪೇರು ಪಂಡ ಗೀತೋಪನಿಷತ್ತುಂಡ್ಲ ಪನ್ಪೇರು ಅದೇ ಏತೋಪನಿಷತ್ತುಂಡು ಟೋಟಲ್ ಚಾಟ್ ಬಾಕ್ಸ್ ಮೆಸೇಜ್ ಪಾಡ್ಲೆ ಮಾತೆಲ್ಲ ಗೊತ್ತು ಬಿಡವೆ ಭಗವದ್ಗೀತೆ ಎಂಚಿನ ಅರ್ಥ ಅವಡು ನಮಕ್ ಅದೇ ಶಂಕರಾಚಾರ್ಯರು ಬಾರಿ ಪೊರ್ಲು ಪನ್ಪೇರು ಈ ವಿಷಯ ನೂತೆನ್ಮ ಮಮತಾ ಮಾತಾಜಿ ಪಂಡ್ಯಾರು ಅದೇ ನೂತೆನ್ಮ ಉಪನಿಷತ್ತುಂಡದೆ ಇತ್ತೆ ಅವೈಲೇಬಲ್ ಉಪನಿಷತ್ ಜಾಸ್ತಿ ಇತ್ತು ನಮ್ಮ ಕಲಿಯುಗಡ್ ಅವೈಲೇಬಲ್ ನೂತೆನ್ಮ ಅಂಚದ ಆ ನೂತೆನ್ಮ ಉಪನಿಷತ್ತದ ಸಾರವು ಭಗವದ್ಗೀತಾ ಅವೇ ಈ ಉಪನಿಷತ್ತದ ಎಂಚಿನ ಶ್ಲೋಕ ಬರ್ಕೊಂಡು ಭಗವದ್ಗೀತೆ ಗೊತ್ತಾಪುಂಡು ಅದೇ ಇರೋ ಉಪನಿಷತ್ ಅಧ್ಯಯನ ಮನ್ಪರ ಅಕ್ಲೆ ಗೊತ್ತಾಪುಂಡು ಉಪನಿಷತ್ ಭಾಗವತಂಲ ಉಂಡು ಉಪನಿಷತ್ತದ ಶ್ಲೋಕಗಳು ಸುಮಾರು ಅವೇ ಅಂಚದಿ ಭಗವದ್ಗೀತಾ ಭಾಗವತಂ ಎಂಚಿನ ಉಂಡವು ಪೂರ ಶಾಸ್ತ್ರದ ಸಾರ ಅಂಚದ ನಮ್ಮ ಆಚಾರ್ಯರು ಇಸ್ಕಾನ್ ಸಂಸ್ಥೆದ ಆಚಾರ್ಯರಾಯನ ಶ್ರೀಮದ್ ಕೃಷ್ಣ ಕೃಪಾಮೂರ್ತಿ ಅಭಯ ಚರಣಾರವಿಂದ ಭಕ್ತಿ ವೇದಾಂತ ಸ್ವಾಮಿ ಪ್ರಭುಪಾದ ಆರ್ನ ಕೃಪೆಡ್ ಆರ್ ನಮಕುಂಡತೆ ಸಾರನ್ ಪುಂಟುದು ಕೊರ್ತೇರು ಪಂಡ ಪಂತರು ನಮ್ಮ ರಡ್ಡೇನ ಅರ್ಥ ಮಂತೊಂಡಗೆ ನಮ್ಮ ಪೂರ ಶಾಸ್ತ್ರ ಅರ್ಥ ಮಂತೊಳ್ಳೆಕಾಗೆ ಅವೇ ನಾವು ಮಂಡೆ ಹಾಲ್ ಮನ್ಪೊಡುಂದು ಇಜ್ಜಿ ಈ ಕಲಿಯುಗಡ್ ಇಚ್ಚಿನಕ್ಲು ಮಂಡೆ ಮುಗಾಪನಕ್ಲ ಪಂಡ ಒಯ್ನು ಓದೋಡು ಒಯ್ನು ಬಿಡೋಡು ಒಯ್ನು ಕಲ್ಪುಡು ಅಕ್ಲಿಗೆ ದಾಲ ಗೊತ್ತಾಗ್ಲಿ ಪಂಡ ಹೆಚ್ಚಿನಕ್ಲು ಪಥಭ್ರಷ್ಟೇರು ಅಕ್ಲೆಗ್ಲ ಸಾದಿ ಗೊತ್ತುಜಿ ಬಾಕಿದ ಅಕ್ಲೆಲ್ಲ ಸಾದಿ ತಪ್ಪವನಕ್ಲು ಅದೇ
ಖುದ್ ಪಥ ಭ್ರಷ್ಟರು ಬಾಕಿ ದಕ್ಕಲ ಸಾಧಿತಪ್ಪನ ಪಂಡ ಹೆಚ್ಚಿನಕ್ಲ ಈಕೋಸ್ಕರ ನಮ್ಮ ಅಂಚಿನ ಒಂಜಿ ಸಂಸ್ಥೆ ನಮ್ಮ ಕನೆಕ್ಟ್ ಆದುಲ್ಲದೆ ಅಂಚ ನಮಕ್ ಭಾರಿ ಈಸಿ ಆಪನ್ ಮುಲ್ಪ ಭಕ್ತಿ ಮನ್ಪೆರ್ ಅತೆ ಈ ರಡ್ಡ್ ಗ್ರಂಥನ ನಮ್ಮ ಯಾಪಲ್ ಐಕೋಸ್ಕರ ತುಲೆ ನಮ್ಮ ಇಸ್ಕಾನ್ ಸಂಸ್ಥೆಡ್ ಡೈಲಿ ಕಾಂಡೆ ಭಾಗವತಂ ಕ್ಲಾಸ್ ಆಪುಂಡು ಬೊಕ್ಕ ಭಗವದ್ಗೀತಾ ಕ್ಲಾಸ್ ಆಪುಂಡು ಅದೇ ನಮಿತೆ ಭಗವದ್ಗೀತಾ ಬ್ಯಾಚ್ ವೈಸ್ ನಡಪುಂಡು ಕಾಂಡೆ ಮಧ್ಯಾಹ್ನ ಬಯ್ಯ ಮೂಜಿ ಪೊರ್ತುಲ ಆಪುಂಡವೆ ಅಂಚದ ಈ ರಡ್ಡ್ ಗ್ರಂಥ ಇಂಚಿನ ಉಂಡುಂದತೆ ಅವು ಮಸ್ತ್ ಇಂಪಾರ್ಟೆಂಟ್ ಒಂದು ಇಡೀ ಶಾಸ್ತ್ರದ ಸಾರ ಇದೇನ್ ರಡ್ಡೆ ನಮ್ಮ ಕಲ್ತಂಡ ನಮಗ ಪೂರ ವಿಷಯ ಗೊತ್ತಾಪುಂಡು ಅವೇ ಅಂಚದ ಭಾಗವತಂ ಲಂಚಿನ ತುಳಿ ಮುಲ್ಪ ಈತು ಪುರಾಣ ತೋಜುಂಡತೆ ಅಯ್ಯೋ ಇದೇನ್ ಮಾತ ನೆಟ್ಟಿ ಏತು ಶ್ಲೋಕ ಒಂದು ಗೊತ್ತು ಈತು ಪುರಾಣಡು ಎರೆಗಾಲ ಪನೋಲಿ ಈತು ಪುರಾಣದ ಪುದರ್ ಉಂಡದೆ ಭಾಗವತ ಪುರಾಣ ವಿಷ್ಣು ಪುರಾಣ ಪದ್ಮ ಪುರಾಣ ನಾರದ ಪುರಾಣ ಗರುಡ ಪುರಾಣ ವರಹ ಪುರಾಣ ವಾಮನ ಪುರಾಣ ಮಾರ್ಕಂಡೇಯ ಪುರಾಣ ಬ್ರಹ್ಮ ಪುರಾಣ ಭವಿಷ್ಯ ಪುರಾಣ ಬ್ರಹ್ಮವೈವರ್ತ ಪುರಾಣ ಬ್ರಹ್ಮಾಂಡ ಪುರಾಣ ಅದೇ ಮತ್ಸ್ಯ ಪುರಾಣ ಕೂರ್ಮ ಪುರಾಣ ಲಿಂಗ ಪುರಾಣ ಸ್ಕಂದ ಪುರಾಣ ಅಗ್ನಿ ಪುರಾಣ ಶಿವ ಪುರಾಣ ಅದೇ 18 ಪುರಾಣ ಉಂಡು ಇటు ಏತು ಶ್ಲೋಕೋಪು ಈತೇಟು ಪೂರೇಟ್ಲಾಂಡ ಇರೆಗಾಲ ಗೊತ್ತುಂಡೆ 4 ಲಕ್ಷ ಶ್ಲೋಕ ಉಂಡು ಈತ ಪುರಾಣ ಸೇರಿದ್ದು 4 ಲಕ್ಷ ಯಾಪನ ಓದುನಿ ಅವೇ 4 ಲಕ್ಷ ಉಂಡವೆ ಅಂಚದ ಅಂಡ ನಮ್ಗೆ ಇದೇನು ಪೂರ ಓದೋನ ಅಗತ್ಯ ಇಜ್ಜಿ ಅದೇ ಕೆಲವು ನಮ್ಮ ರೆಫರ್ ಮನ್ಪ ನಮ್ಮ ಕಲ್ಪರೆಗೋಸ್ಕರ ಸುಮಾರು ಅವೇ ಅಂಚದ ಪುರಾಣ ಸುಮಾರು ಉಂಡು ಈತೆ ಅತ್ತು ನನ್ನ ಉಪಪುರಾಣ ಅಂದ್ ಬೇತೆನೆ ಉಂಡು ಕೂಡ ಸ್ಥಳ ಪುರಾಣ ಉಂಡು ಸುಮಾರು 50 ಮಿತ್ತು ಪುರಾಣನೇ ಉಂಡು ಅವೇ 18 ಮಹಾಪುರಾಣಂದು ಕೂಡ 18 ಉಪಪುರಾಣ ಉಂಡು ಮೇಜರ್ ಪುರಾಣ ಮೈನರ್ ಪುರಾಣ ಉಂಡು ಇದು ಸುಮಾರು ವಿಷಯ ಪಂತೇರು ಅಂಡ ನಮ್ಮ ಈ ಕಲಿಯುಗಡ್ ನಮಕ್ ಅವೇನ್ ಮಾತ ಸಾಧ್ಯ ಇಜ್ಜಿ ಅಂಚ ನಮ್ಮ ಭಾಗವತಂ ಭಗವದ್ಗೀತೆ ಈ ರಡ್ಡೆ ನಮ್ಮ ಅರ್ಥ ಮಂತೊಂಡಂಡ ನಮಕ್ ಇಡೀ ಶಾಸ್ತ್ರದ ಸಾರ ಇಂಚಿನ ಪಂಡು ಗೊತ್ತಾಪುಂಡು ಅದೇ ನಮಡ ಟೈಮ್ ಇಜ್ಜಿ ಶಾಸ್ತ್ರಡೆ ಪಂತೇರು ಈ ಗರುಡ ಪುರಾಣ ಪದ್ಮ ಪುರಾಣ ಪನ್ಪುಂಡು ತತ್ಸಾರಭೂತಂ ತದುಪಾಸಿತವ್ಯಂ ನಮ್ಮ ಸಾರನ ಗ್ರಹಣ ಮನ್ಪಡಿ ಅಂಚದ ಪದ್ಮ ಪುರಾಣ ಸ್ಕಂದ ಪುರಾಣ ಪನ್ಪರು ಭಾಗವತ ತೂಯಿನಕ್ಲಿಗೆ ಬೇತೆವು ತೂಪಿನ ಅಗತ್ಯ ಇಜ್ಜಿನ್ ಭಾಗವತ ಪಂಡ ತೂಯರ ಬಲ್ಲಿಂದ ತೂವಲಿ ಅಣ್ಣ ತೂಪಿನ ಅಗತ್ಯ ಇಜ್ಜಿ ಅವೇ ಐಟ್ ಪೂರಲ ಉಂಡು ಅವೇ ನಮಕ್ ಜೀವ ಸಾರ್ಥಕ ಮನ್ಪರೆ ದೇವರೇನ ಪ್ರಾಪ್ತಿ ಮನ್ಪರೆ ಬೋಡಾಯನ ಜ್ಞಾನ ಉಂಡತೆ ಈ ಭಾಗವತಡು ಉಂಡು ಭಗವದ್ಗೀತೆಡು ಉಂಡು ರಡ್ ಮಸ್ತ್ ಇಂಪಾರ್ಟೆಂಟ್ ಮಾತಾರಿಗಳವೇ ಎತ್ತುಲು ಇದೇನು ಎಡ್ಡೆಡ್ ಅಂಡರ್ಸ್ಟ್ಯಾಂಡಿಂಗ್ ಬೋರ್ಡ್ ನಮಕ್ ಎಡ್ಡೆ ಐಟ್ ನಮ್ಮ ಎಡ್ಡೆ ಪಂಡ ಶ್ರದ್ಧೆಡ್ ಬಾರಿ ಸಿಸ್ಟಮ್ಯಾಟಿಕ್ ಆದ ನಮ್ಮ ಕಲ್ಪೋಡು ನೆತ್ತ ಜ್ಞಾನನ ಪ್ರಾಪ್ತಿ ಮನ್ಪೋಡು ಅವೇ ಮಾತಾಡ್ಲ ಪನ್ಪುನೆ ಒಂಜಿ ಕ್ವಶನ್ ಮಾತೆಲ್ಲ ಗೊತ್ತುಬೋಡು ಭಗವದ್ಗೀತೆಡ್ ಏತ್ ಸರಿ ಶ್ರೀ ಭಗವಾನ್ ಉವಾಚ ಅಂದ್ ಬರ್ಪುಂಡು ಒಂದು ಮಾತೆಲ್ಲ ಗೊತ್ತುಬೋಡು ಅವೇ ಇಡೀ ಭಗವದ್ಗೀತೆಡ್ 18 ಅಧ್ಯಾಯ ಉಂಡು ಐಟ್ ಏತ್ ಸರಿ ಶ್ರೀ ಭಗವಾನ್ ಉವಾಚ ಅಂದ್ ಬರ್ಪುಂಡು ಕುಸುಮ ಮಾತಾಜಿ ಪಂಡೇರ್ ವೆರಿ ಗುಡ್ ಅವೇ ಫಸ್ಟ್ ಆರ್ ಕೊರಿಯರ್ ಹೆಚ್ಚಿನ ಭಕ್ತರು ಕೊರಿಯರ್ ಅವೇ ಅಂಚದ್ ಏತ್ ಸರಿ ಬರ್ಪುಂಡು 28 ಸರಿ ಶ್ರೀ ಭಗವಾನ್ ಉವಾಚ ಅಂದ್ ಬರ್ಪುಂಡು ಅಂಚನೆ ಭಾಗವತಮಡು ಏತ್ ಸರಿ ಶ್ರೀ ಭಗವಾನ್ ಉವಾಚ ಅಂದ್ ಬರ್ಪುಂಡು ತುಲೆ ಕುಸುಮ ಮಾತಾಜಿ 140 ತುಲೆ ಏತು ಶ್ರದ್ಧೆ ಅಂಚೆ ಚೂ ಪಂಡ ಇಲ್ಲಿ ಪಂಡ ಎಸೆನ್ಸ್ ಉಂಡತೆ ಐನ್ ನಮ್ಮ ಗ್ರಹಣ ಮನ್ಪುಂಡು ನಾವು ಗೊತ್ತು ಬೋಡು ಪಂಡ ಎಡ್ಡೆ ಅಂಡರ್ಸ್ಟ್ಯಾಂಡಿಂಗ್ ಬೋಡು ನಮ್ಗೆ ದೇವರನ ವಿಷಯಡವೆ ಐಕೋಸ್ಕರ ಪನ್ಪುನೆ ಅಂಚದ ಬೊಕ್ಕ ಅಧ್ಯಾಯ ಏತುಂಡು ಶ್ಲೋಕ ಏತುಂಡು ಈ ವಿಷಯ ಮತ ನಮ್ಮ ತಿರಿಂಡ ಬೊಕ್ಕ ಉಲೈ ಎಂಟ್ರಾಯರ ಅಪ್ಪುಂಡು ನಮಕ್ ಪಂಡಂದು ಪ್ರವೇಶ ದ್ವಾರವೇ ದಾಯಿ ಇದನ್ ಮತ ಪನ್ಪುನೆ ಕೆಲವರಿಗ ವಂಚಮ ದಾಯಿ ಪಂಡ ನಮಗ ದೇವರನ ನಮ್ಮ ಶಾಸ್ತ್ರದ ಮಿತ್ತ ನಮಕ್ ಶ್ರದ್ಧೆ ಬೋಡು ಶ್ರದ್ಧೆ ಇತ್ತನೇ ದೇವರನ ಜ್ಞಾನ ಬರ್ಪುನಿ ಇಜಿನ ಬರ್ಪುಜಿ ಅವೇ ನೀವು ಸಿಂಪಲ್ ಅದೇ ನೀವು ಗ್ರಂಥ ಅಧ್ಯಯನ ಮನ್ಪಷ್ಟ ಪುದರು ನಮಗೆ ಗೊತ್ತುಬೋಡು ಆ ಪುದರ್ದ ಅರ್ಥ ಇಂಚಿನ ಗೊತ್ತುಬೋಡು ಪಂಡ ಐಟ್ ಏತ್ ಅಧ್ಯಾಯ ಉಂಡು ಏತ್ ಶ್ಲೋಕ ಉಂಡು ಆ ಒಂಜಿಂಜ ಅಧ್ಯಾಯಡ್ ಇಂಚಿಂಚಿನ ವಿಷಯ ಪಂತರಿ ಇಂಚಿಂಚ ಪೋಂಡ ಆಯ್ ಉಲೈ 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 ಪ್ರವೇಶ ಮನ್ಪೆ ಐತ ಆಲಗ್ ಅವೇ ಆ ವ್ಯಕ್ತಿಗೆ ಪೂರ ಪಂಡ ಆಯ್ನ ಅಂಚ ಕಲ್ಪನೆ ಹಿಡ್ದು ಶ್ರದ್ಧಾ ಭಕ್ತಿದಿದ ಆಯ್ನ ಹೃದಯ ಶುದ್ಧ ಅವೇ ಅಂಚ ನಮ್ಮ ಪೂರ ದುರ್ಗುಣ ಉದ್ಗುಡ್ಪುಂಡು ಅವೇ ನ್ವಾತ್ತೊಂಜಿ ರಹಸ್ಯವಾಯಿನ ವಿಷಯ ಭಾಗವತಂ ಅವೇ ಸರ್ವಶ್ರೇಷ್ಠವಾಯಿನ ಪುರಾಣ
ಪನ್ಪೇರು ಭಾಗವತಡೆ ಪನ್ಪೇರು 18ನೇ ಸ್ಕಂದ 13ನೇ ಅಧ್ಯಾಯ ಲಾಸ್ಟ್ ಚಾಪ್ಟರ್ ಹೋಯ್ತು 335 ಅಧ್ಯಾಯ ಭಾಗವತముడు అయితే 14ನೇ ಶ್ಲೋಕ ತುಂಡ ಸ್ಪಷ್ಟ ಪನ್ಪೇರು ನಿನ್ನ ಗಂಗಾ ಪುರಾಣ ದಿಕ್ಕಿನೆಟ್ಟು ಶ್ರೇಷ್ಠವಾಯಿನ ಗಂಗೆಗೆ ದೇವಾನಾಂ ಅಚ್ಯುತೋ ಯತಃ ದೇವಿ ದೇವತನಕ್ಲೆಂಟ್ ಶ್ರೇಷ್ಠವಾಯಿನರಿಗೆ ಕೃಷ್ಣ ಭಗವಂತ ಅಚ್ಯುತ ಅಂದರೆ ಪುದರ್ ಚ್ಯುತಿ ಇಜ್ಜನ್ನಾರು ಅಚ್ಯುತ ಪಂಡ ಇನ್ಫ್ಯಾಲಿಯಬಲ್ ಅವೇ ಪಂಡ ಪತನ ಪಂಡ ಆರ್ನ ಸ್ಥಾನರ್ದ ಯಾಪಲ ತೀರ್ತು ಗುರುಜರು ಅವೇ ನಮಕ್ ಚ್ಯುತ ಉಂಡು ಭಗವಂತಗೂ ಚ್ಯುತ ಇಜ್ಜೈಕ ಅರಿಗೆ ಅಚ್ಯುತ ಅಂದು ಪುದರ್ ದೇವಾನಾಂ ಅಚ್ಯುತೋ ಯತಃ ಪುರಾ ದೇವಿ ದೇವತನಕ್ಲೆಂಟ್ ಶ್ರೇಷ್ಠ ಇರಿಗೆ ಅಚ್ಯುತ ಕೃಷ್ಣ ಭಗವಂತ ಬೊಕ್ಕ ವೈಷ್ಣವನ ಯಥಾ ಶಂಭು ಪುರಾ ವೈಷ್ಣವೇರ್ನೆಟ್ ಶಂಭು ಪಂಡ ಶಿವ ಶ್ರೇಷ್ಠ ವೈಷ್ಣವೇರಿ ಬೊಕ್ಕ ಲಾಸ್ಟ್ ಪನ್ಪೇರು ಪುರಾಣಾನಾಂ ಇದಂ ತತ ಪುರಾ ಪುರಾಣಡ್ಲ ಶ್ರೇಷ್ಠವಾಯಿನ ಪುರಾಣ ಪಂಡ ಶ್ರೀಮದ್ ಭಾಗವತಂ ಅವೇ ಭಾಗವತನೇ ಪನ್ಪುಣಿದೆ ಏತೋ ಶ್ಲೋಕ ಬೋರ್ಡು ಸುಮಾರು ಶ್ಲೋಕಡು ಭಾಗವತಂ ಗ್ರಂಥದ ಗುಣಗಾನ ಮಂತಾರೆ ಸ್ಟಾರ್ಟಿಂಗ್ ಮಂದಿರು ಕಿಂವಾ ಪರೆ ಒಂಜಿ ಅವನಿಗೆ ನಮಗೆ ದೇವರನ್ನ ಸಾಕ್ಷಾತ್ಕಾರ ಮಂತಾರೆ ಬೇತೆ ಗ್ರಂಥದ ಅಗತ್ಯದ ಆದುಂಡು ಇದನ್ನ ಶ್ರದ್ಧೆ ಕೊಡದಕ್ಕೇನ ನಮಗ್ ಕನ್ಫ್ಯೂಷನ್ ಆವಡೊಂದೇ ಅವಕ್ಕೆ ನೋಡ ಅಂದಕ್ಕೆ ನೋಡ ಅವು ಕಲ್ಪೊಡ ಅಂದು ಕಲ್ಪೊಡ ಇತ್ತು ತುನ ಕೆಲವರಿಗೆ ಕೆಲವು ನೂಪುಂಡಿ ಆ ಪುರಾಣದ ದಾದ ಉಂಡು ತುಕ ಅವು ಇಂಟ್ರೆಸ್ಟ್ ಕೊರ್ಪೇರು ನೆಟ್ ಇಂಟ್ರೆಸ್ಟ್ ಕೊರ್ಪೇರು ಅಂಚಿನ ಗೊಂದಲಗ ಪೋಡುಂದೇ ಇಜ್ಜಿ ನಮ್ಮ ಭಾಗವತ ನಮಕ್ ಕೊಂಜೇ ಜಾಗೆಡ್ ಪೂರ ತಿಕ್ಕುನಣ್ಣ ನಮ್ಮ ದಾಯ ಐಟ್ ನೆಟ್ ಪೋಪುನದೆ ಬೊಕ್ಕ ಬಣ್ಣ ತೂಲಿತೆ ರೀಡಿಂಗ್ ಕ್ಲಾಸ್ ನಮ್ಮ ರೀಡಿಂಗ್ ಮನ್ಪವ ಅದೇ ಬಾಕಿದ ತೂಯರ ತುಲೆ ದಾದ ಉಂಡು ಗೊತ್ತಾಪುನದೆ ಅಣ್ಣ ನಮ್ಮ ಮೈನ್ ಅದು ಪೊರ್ಲುಡ ಅರ್ಥ ಮಂತು ನೋಡೈನೆ ಭಗವದ್ಗೀತೆ ಬೊಕ್ಕ ಭಾಗವತಂ ಇದೇ ನಮ್ಮ ಆಚಾರ್ಯರು ಪಂತೇರು ಅವೇ ಅಂಚದ ನಮ್ಮ ಎಡ್ಡೆಡು ತೆರಿಯೋನು ನಮ್ಮ ಜೀವನ ಸಾರ್ಥಕ ಅಪ್ಪ ನಮಕ್ ಒವ್ವೇ ವಿಷಯಡ್ಲ ಗೊಂದಲ ಉಪ್ಪುಚಿ ಅದೇ ಅಪ್ಪಗ ಬಾಕಿದೆಲ್ಲ ಅರ್ಥ ಆಪುಂಡು ಈಜಿನ ಬಾಕಿ ಎಲ್ಲ ಸೀದಾ ಪೋಯ್ಗೇರ್ನ ಶಿವಪುರಾಣ ಇಂಚಿನ ಸ್ಕಂದ ಪುರಾಣ ಮಸ್ತ್ ಕನ್ಫ್ಯೂಷನ್ ಬರ್ಪುನು ಮಸ್ತ್ ಗೊಂದಲ ಬರ್ಪುನು ಅವು ಜಾಯ ಅಂಚ ನಿಂಜಿ ಮತ್ತೆ ಜಂಡ ಕೇಂದಿತ್ತಾರು ಬ್ರಹ್ಮ ವೈವರ್ತ ಪುರಾಣ ಎಂಟ್ರ ಆತನೆ ಫಸ್ಟ್ ಐಟು ಮಸ್ತ್ ಗೊಂದಲ ಇತ್ತನು ಬೊಕ್ಕ ಪಂಡರಿಗೆ ಭಾಗವತದ ಐತ ಕನೆಕ್ಷನ್ ಪಂಡೆ ಬೊಕ್ಕರಿಗೆ ಅರ್ಥ ಯಾಕೆ ಪಂಡೆ ಇವ್ರು ಭಾಗವತ ಫಸ್ಟ್ ಓದ್ಲೇನ್ ಅವ ಮತ್ತೆ ಓದೇರ ಪೋರ್ಚಿನ್ ಬೊಕ್ಕರಿಗೆ ಅರ್ಥ ಅವೇ ಹಂಚದ ನಾವು ಭಾಗವತನ ಪುರ್ಲುಡ ಅರ್ಥ ಮಂತು ನೋಡು ಅವೇ ಭಾಗವತಂ ಕೆ ನೋಡು ಅದೇ ಭಾಗವತ ಮಾತ್ತೊಂಜಿ ಶ್ರೇಷ್ಠವಾಯಿನ ಗ್ರಂಥ ಪುರಾಪುರಾಣ ಏತು ಪನ್ಪೇರ್ ಪಂಡ ಕೃಷ್ಣ ಭಗವಂತನೇ ಪನ್ಪೇರ್ ಬ್ರಹ್ಮಾಜಿಗ ಈ ಭಾಗವತ ಕೇಂಡ ಉಂಡತೆ ಕಲ್ತಂಡ ನಮಕ್ ಬಾಕಿ ಪುರಾ ಪುರಾಣ ಅಧ್ಯಯನ ಮಂತನ ಶ್ರವಣ ಮಂತನ ಫಲ ಪ್ರಾಪ್ತಿ ಆಪುಂಡು ಅದೇ ಮೇತು ಜನ ಗೊತ್ತುಂಡು ಗೊತ್ತುಚ್ಚಿ ಮಾತಿರೇಗಿ ಪಣ ಅಂಚಿನ ಗ್ರಂಥ ಶ್ರೀಮದ್ ಭಾಗವತಂ ಅಂಚಿನ ಅಂತೂ ನೆತ್ತ ವಿಷಯ ಗರುಡ ಪುರಾಣದಂತೂ ಪಂತೇರು ಒಂದು ವೇದಾಂತ ಸೂತ್ರದ ಅರ್ಥ ಈ ಗ್ರಂಥದ ಉಂಡಿಗೆ ವೇದಾಂತ ಸೂತ್ರ ತೆರಿಯುನ ಆತಿ ಸುಲಭದ ಕೆಲಸತ್ತು ವೇದಾಂತ ಸೂತ್ರ ಕಲ್ಪೊಂಡು ಉಂಡತೆ ಅಕ್ಲ ಪ್ರಖ್ಯಾತ ಪಂಡಿತರಾದು ಪೋಡು ಸಂಸ್ಕೃತದ ದಾಯಪಂಡ ಸೂತ್ರ ಕಾಲಿ ತುಲೆ ಇದೆ 4 ಸೂತ್ರ ಪನ್ಪೆ ಗೊತ್ತಾರೆಗೋಸ್ಕರ ಸುರುತ ಸೂತ್ರ ವೇದಾಂತ ಸೂತ್ರದ ಅಥಾತೋ ಬ್ರಹ್ಮ ಜಿಜ್ಞಾಸ ಅಂತ ರಡ್ನೆದ ಜನ್ಮಾದ್ಯಸ್ಯ ಯತಃ ಮೂಜಿನೆದ ಶಾಸ್ತ್ರ ಯೋನಿತ್ವಾತ್ ನಾಲ್ನೆದ ತತ್ವ ಸಮನ್ವಯ ಇಂಚ ಸುಮಾರು ಸ್ತೋತ್ರ ಆನಂದಮಯ ಅಭ್ಯಾಸ ಸುಮಾರು ಸ್ತೋತ್ರ ಉಂಟು ಸೂತ್ರ ಎಲ್ಲೆಲ್ಲೇ ಸೂತ್ರ ಐಟುಂಡತೆ 1000 ಅರ್ಥ ಕುಳ್ಳುದುಪ್ಪುಂಡು ಈತ ಒಂಜಿ ನಮ್ಮ ಸುಮಾರು ಆಚಾರ್ಯರ ನಕಲು ಭಾಷೆ ಬರೀತಾರೆ ವೇದಾಂತ ಸೂತ್ರ ರಾಮಾನುಜಾಚಾರ್ಯರು ಮಧ್ವಾಚಾರ್ಯರು ವಿಷ್ಣು ಸ್ವಾಮಿ ನಿಂಬಾರ್ಕಾಚಾರ್ಯರು ನಕಲ ಪೂರ ಕಮೆಂಟ್ರಿ ಉಂಟು ಅಂಚತುಲಿ ಅಥಾತೋ ಬ್ರಹ್ಮ ಜಿಜ್ಞಾಸ ಪನ್ಪುನ ಒಂಜಿ ಸೂತ್ರಗು ಶ್ರೀಪಾದ್ ರಾಮಾನುಜಾಚಾರ್ಯರು 149 ಪೇಜಿದ ಭಾವಾರ್ಥ ಬರೆಪೇರು ಎನ್ನಲೆ ಏತು ಅರ್ಥ ಉಪ್ಪು ಒಂಜಿ ಸೂತ್ರ ನಮಕವು ಯಾವು ಅಥಾತೋ ಬ್ರಹ್ಮ ಜಿಜ್ಞಾಸ ಹಿಡ್ದಾದ ಉಂಡು ರಾಮಾನುಜಾಚಾರ್ಯ 149 ಪೇಜಿದ ಕಮೆಂಟ್ರಿ
ರಾಮಾನುಜಾಚಾರ್ಯ ನಮ್ಮ ಅಂಚಿನಕ್ಲಿಗೆ ಅರ್ಥವೇವು. ಪಂಡ ರಾಮಾನುಜಾಚಾರ್ಯ ಶೇಷನ ಅವತಾರ ಅವೇ ಅಂಚದು ಆಚಾರ್ಯರಕ್ಲೆ ಏನೇ ಪಂಡುಕೋರೆ ಸಾಧ್ಯ. ಅಂಚದು ನೀವು ವೇದವ್ಯಾಸರು ನಮಕ್ಕೋಸ್ಕರ ಉಂಡತೆ ಸಿಂಪಲ್ ಆದ ಭಾಗವತಡು ಕೊಡ್ತೇರು. ವೇದಾಂತ ಸೂತ್ರದ ಅರ್ಥ ಉಂಡತೆ ಭಾಗವತಡು ನಾವೆಂಚ ಗೊತ್ತಾಗ ನಮಕ್ ಎಟಿ ಸೂತ್ರ ತುಲೆ ಇತ ಫಸ್ಟ್ ಶ್ಲೋಕನೇ ಭಾಗವತಡೆ ಬರ್ಪುಣು. ಅಥಾತೋ ಬ್ರಹ್ಮ ಜಿಜ್ಞಾಸ ಅಂದ್ ವೇದಾಂತ ಸೂತ್ರಡ್ ಬರ್ಪುಣು. ಅಂಚೆನೆ ಭಾಗವತಡ್ ಜೀವಸ್ಯ ತತ್ವ ಜಿಜ್ಞಾಸ ಅಂದ್ ಬರ್ಪುಣು. ಜೀವಸ್ಯ ತತ್ವ ಜಿಜ್ಞಾಸ ತುಲೆ ಇತ ಕನೆಕ್ಷನ್ ನಮಕ್ ಹೆಂಚ ಗೊತ್ತಾಪುಂಡು ತೂಣ ನಮಗ್ ಗೊತ್ತಾ ನಮ್ಮ ಸಂಪ್ರದಾಯದ ಈ ವಿದ್ಯೆ ಕಲ್ತನ ನಮಕೈತ ಸಂಬಂಧ ಗೊತ್ತಾಪುಂಡು ನಾವೇ ಅಂಚದ ಐತ ಅರ್ಥ ಉಂಡತೆ ಈ ಭಾಗವತಡು ಉಂಡು ಅಂಚಿದ ಅರ್ಥ ಬೊಕ ಇಡೀ ಮಹಾಭಾರತದ ಭಾವಾರ್ಥ ನೆಟ್ಟು ಇತ ಓದುವತೆ ಕ್ಲಾಸ್ ಐನೂರು ಬೊಕ ರೀಡಿಂಗ್ ಕ್ಲಾಸ್ ಓದುವ ಮಹಾಭಾರತ ಐತ ಪೂರ ಭಾವಾರ್ಥ ಈ ಭಾಗವತ ಮಾಡುಂಡು. ಬೊಕ ಬ್ರಹ್ಮ ಗಾಯತ್ರಿದ ವ್ಯಾಖ್ಯಾನಲ ನೆಟ್ಟುಂಡು. ಅಂಚೆ ಶ್ರೀಮದ್ ಭಾಗವತ ಎಂಜಿನ ಪೂರಾ ವೇದದ ತಿರ್ಲನು ಒಳಗೊಂಡುದು ವಿಸ್ತಾರ ಒಂದು ತಿರ್ಲು ವೇದದ ಅದೇ ತಿರ್ಲು ಮೈನ್ ಪಾರ್ಟ್ ಒಂದು ಮರಟ್ಟು ಅಂಚೆನೆ ಒಂದು ತಿರ್ಲು ಅವೇ ಅಂಚೆನೆ ಶ್ರೀಮದ್ ಭಾಗವತಂ ಎಂಚಿನ ಒಂದು ಅತ್ಯುನ್ನತವಾಯಿನ ಪುರಾಣ ಗ್ರಂಥ ಪೂರಾ ಪುರಾಣಡ್ಲ ಶ್ರೇಷ್ಠವಾಯಿನ ಅಂದು ಗರುಡ ಪುರಾಣ ಪಂತಿರಿಂದೇನು ಸ್ವಯಂ ಭಗವಂತನೇ ವ್ಯಾಸದೇವರ್ನ ಅವತಾರಡ್ ಸಂಕಲಿಸರು ನೆಟ್ಟು 16 ಸ್ಕಂದ ಉಂಡು 335 ಅಧ್ಯಾಯ ಉಂಡು 18,000 ಶ್ಲೋಕ ಉಂಡು. ಅವೇ ಮಾತೆರ್ನೆಲ್ಲ ಮಂಡೇಡ್ ಸೆಟ್ ಆದು ಬೋಡು ಏರ್ ಭಾಗವತದ ಕೆಲವರು ಉಂಡತು ಒಂಜನ ಅಂಚಿನೆ ಭಾಗವತಕ್ಕೆ ಏನಾರು ಪೋತುನೆಗೆ ಏತನೇ ಸ್ಕಂದ ಇನಿ ಅದಕ್ಕೆ ಆ ಜನ ಪಂದ ಇನಿ 14ನೇ ಸ್ಕಂದ ಅಣ್ಣ ಭಾಗವತಡ್ 14 ಸ್ಕಂದನೇ ಇಜ್ಜಿ ಅಂಚಿನ ಮತ ಅವಸ್ಥೆ ಅವೇ ಅಂಚ ನಮ್ಮ ಗ್ರಂಥದ ಪರಿಚಯ ಇಡ್ಡಿಡ್ಬೋಡತೆ ಪಣ ಕೆಲವರು ಕೇನು ಚೂರ್ಲ ಹಾಕ್ಲ ಬೋಧ ಐಟು ಪೂಜಿ ಅದೇ ಎಂಚಿನ ಮನಸ್ಸು ಎಂಚಿನ ಯೋಚನೆ ಮನ್ಪೇರು ಗೊತ್ತಿಜ್ಜವೆ ಅಂಚದ ಮನಸ್ಸು ಕೊರ್ದು ಕೇನೋಡು ಅವೇ ಮನಸ್ಸು ಕೊರ್ಜಿನ ದಾಳ ಪ್ರಯೋಜನ ಆಪುಜಿ ಎಂಚಿನ ಕೇನ್ಲೆ ಅದೇ ಮನಸ್ಸು ಕೊರೋಡಿಗೆ ಕೇನ್ನೆಟ್ ಅದೇ ದೇವಡ ಪ್ರಾರ್ಥನೆ ಪಣ ಅಂಚಿನ ವಿನಯ ಬೋಡ ಅಹಂಕಾರ ಪುರ ಬುರ್ದು ಕುಲ್ಲೋಡ್ ನಮ್ಮ ಭಾಗವತಕ್ಕೆ ಏನಾರತೆ ನಿರ್ಮತ್ಸರಾಣಾಂ ಸತಾಂ ಮತ್ಸರತೆ ಇತ್ತಿನ ವ್ಯಕ್ತಿ ಭಾಗವತ ಅರ್ಥ ಪೂಜತೆ ಭಾಗವತ ಅರ್ಥ ಉಂಡ ನಮ್ಮಡ ಕ್ವಾಲಿಟಿ ಬೋರ್ಡು ಅವೇ ಅಂಚದ ಅಂಚಿನ ಪಂಡ ನಾವು ಗೊತ್ತಿಜ್ಜಿ ಎನ್ನಲೇ ನೋ ಪ್ರಾಬ್ಲಮ್ ಅದೇ ಏರೆಗ್ಲ ಗೊತ್ತೇಜ್ಜಿ ಅದೇ ಮಾತೆಲ್ಲ ಗೊತ್ತಿಜ್ಜ ಅನ್ನಕ್ಲೆ ಅಂಚದ ಆ ವಿನಯ ಹಿಡ್ದು ನಮ್ಮ ಕುಲ್ಲುಂಡ ದೇವರ ಇಂಕ ದಾಲ ಗೊತ್ತುಜ್ಜಿ ಇಂಕ ಭಾಗವತದ ವಿಷಯ ಇರೇ ತೆರಿಪಾದ ಕೊರುಡು ಅಂಚಿನ ಮೂಡು ನಮ್ಮ ಕುಲ್ಲುಂಡ ದೇವರ್ ನಮ್ಮ ಹೃದಯ ಬತ್ತದ ಕುಲ್ಲೇರಿ ಸದ್ಯೋ ಅವರುದ್ಧ ಕೃತಿಬಿ ಶುಶ್ರೂಷುಭಿ ತತ್ಕ್ಷಣಾತ್ ಅವೇ ಕ್ಷಣ ದೇವರ ಹೃದಯನ ಪ್ರವೇಶ ಮನ್ಪೇರಿಗೆ ಭಾಗವತಡು ಪಂತೇರವೆ ಅಂಚಿನ ಒಂಜಿ ಶ್ರೇಷ್ಠವಾಯಿನ ಗ್ರಂಥ ಪಂಡ ಈ ಭಾಗವತ ಅಂಚದ್ದು ಐಟ್ನಮ್ಮ ಇತ್ತ 3ನೇ ಸ್ಕಂದದ 28ನೇ ಅಧ್ಯಾಯಡುಲ್ಲ ಮಾತೆರೆಗಳ ತೋಜುಂಡಿ ಈ ಅಧ್ಯಾಯದ ಪುದರೆ ಭಕ್ತಿ ಸೇವೆದ ನಿರ್ವಹಣೆ ಬೊಕ ಕಪಿಲೇರ್ನ ಉಪದೇಶ ಅಂಚದ ಫಸ್ಟ್ ತುಲೆ ಶ್ರೀ ಭಗವಾನುವಾಚ ಅದೇ ಮಾತೆಲ್ಲ ಗೊತ್ತು ಕೊಡವೆ ಭಾಗವತ ಮಾಡು 140 ಸರಿ ಬರ್ಪುಂಡು ಶ್ರೀ ಭಗವಾನುವಾಚ ಭಗವದ್ಗೀತಡ್ 28 ಸರಿ ಅವೇ ನಮ್ಮ ಎಡ್ಡೆಡು ಶಾಸ್ತ್ರ ಕಲ್ಪನೆ ಪಂಡ ಎಡ್ಡೆಡು ಸಿಸ್ಟಮ್ಯಾಟಿಕ್ ಆದ ಕಲ್ಪೋಡು ಸಂಪ್ರದಾಯಡ್ ಕಲ್ಪೋಡಿ ಸಂಪ್ರದಾಯಡ್ ಅಂಚೆನೆ ಸಿಸ್ಟಮ್ಯಾಟಿಕ್ ಆದ ಅದೇ ಯಾರು ಸಂಪ್ರದಾಯಡ್ ಕನೆಕ್ಟೆಡ್ ಆದ ಉಪ್ಪೇರು ಅಕ್ಲಿಗೆ ಬಾರಿ ಎಕ್ಸ್ಪರ್ಟ್ ಆಪೇರು ಅಕ್ಲು ಫಸ್ಟಿಗೆ ಅಕ್ಲೆ ಗೊತ್ತು ಪಂಡ ಅಕ್ಲಿಗೆ ಅರ್ಥ ಒಂದು ಆಂಡಲ್ಲ ತಾಳ್ಮೆಡ್ದು ಏರು ಕೇನುವರು ಉಂಡತೆ ಅಕ್ಲು ಗ್ರ್ಯಾಜುವಲ್ ಆದ ಮಿತ್ತು ಬರ್ಪೇರು ಏರು ಪಂಡ ಈ ಕಪಟ ಇಜ್ಜಿ ಪ್ರಾಮಾಣಿಕವಾದುಲ್ಲೇರು ಅದೇ ಎದುರೊಂಜಿ ಪಿದ ಒಂಜಿ ಅದೇ ಅಲ್ಪ ಒಂಜಿ ಬೇತೆ ಮುಲ್ಪ ಬೊಕ್ಕ ಪಥಭ್ರಷ್ಟ ಆದುಲ್ಲೇರು ಒಲ್ಪನ ಬೊರ್ಚನ ಜಾಗೆಡು ಕೇನೊಂದುಲ್ಲೇರು ಅಂಚಿನ ಮತ ಎಡ ದುರ್ಗುಣ ಇಜ್ಜಿ ಶುದ್ಧ ಭಾವಡ್ ಬತ್ತು ಕೇನುವರು ಅಂಚಿನ ಅಕ್ಲು ಜ್ಞಾನ ಪ್ರಾಪ್ತಿ ಮನ್ಪೇರು ಅಕ್ಲು ಆಧ್ಯಾತ್ಮಿಕ ಜೀವನ ಬೇಗ ಪ್ರಗತಿ ಸಾಧಿಸವೇರು ಅವೇ ಇದನ್ನು ಶಾಸ್ತ್ರನೇ ಪನ್ಪುಂಡು ಪೂರ ಉಪನಿಷತ್ತು ಪುರಾಣಗಳು ಮಾತ್ರ ಸ್ಪಷ್ಟವಾದ ಇದನ್ನು ಪನ್ಪುಂಡು ಭಾಗವತಡೆ ಪನ್ಪೇರು ಪ್ರಾಮಾಣಿಕತೆ ಮೈನಿಗೆ ಸಮರ್ಪಣಾ ಭಾವಡ್ ಭಾಗವತಕ್ಕೆ ನೋಡಿ ಅಂಚಿನ ವ್ಯಕ್ತಿ ಜೀವನ ಮಿತ್ತು ಬರ್ಪೇರು ಅಕ್ಲ ಪೂರ ಇತ್ತಾಕ್ಲೆ ದಾಲ ಗೊತ್ತುಪ್ಪ ಅಂದ ಮಸ್ತ್ ಕನ್ಫ್ಯೂಷನ್ ಉಪ್ಪು ಅಂಚ ಭಾಗವತ ಪನ್ಪೇರು ಅಕ್ಲ ಕೇನ್ಲೆಕ್ಕನೆ ಭಿದ್ಯತೆ ಹೃದಯ ಗ್ರಂಥಿ ಚಿಂದ್ಯಂತೆ ಸರ್ವ ಸಂಶಯ ಕ್ಷಿಯಂತೆ ಚಾಸ್ಯ ಕರ್ಮಾಣಿ ದೃಷ್ಟ ಏವಾತ್ಮನೀಶ್ವರೇ ಅಕ್ಲಿಗೆ ದೇವರನ್ನ ಸಾಕ್ಷಾತ್ಕಾರ ಅಪ್ಪಣೆ ಅಕ್ಲನ
ಅಟ್ಯಾಚ್ಮೆಂಟ್ ಓವರ್ ಅಟ್ಯಾಚ್ಮೆಂಟ್ ಪೂರ ಪೋಪುನಿಗೆ ಬೊಕ್ಕ ಸಂಶಯ ಚೂರು ಚೂರ ಆಪುನಿಗೆ ಅಂಚದ ಕರ್ಮ ಬಂಧನದ್ದು ಅಕ್ಲು ಬಿಡುಗಡೆ ಆಪಿರಿಗೆ ದೇವರೇನ ಅಕ್ಲು ಸಾಕ್ಷಾತ್ಕಾರ ಮನ್ಪಿರಿಗೆ ಇದನ್ನು ಭಾಗವತಲ ಪನ್ಪುಣ ಅಂಚನೆ ಇಂದು ಶ್ಲೋಕ ಮುಂಡಕೋಪನಿಷತ್ತುಲ ಬರ್ಪುಣ್ ಅವೇ ಪಣ ಅವು ನಮಕ್ ಕನೆಕ್ಷನ್ ಎಂಚಿನ ಅಂತ ಗೊತ್ತಾಪುಣ್ ಶಾಸ್ತ್ರದ ಸಂಬಂಧ ಎಂಚಿನ ಪಣ ಭಾಗವತಮೋ ಭಗವದ್ಗೀತೆ ಏತ್ ಇಂಪಾರ್ಟೆಂಟು ವಾಪುರ ವಿಷಯನ ಒಳಗೊಂಡುದು ವಿಸ್ತಾರವಾದುಂಡು ನಮಕ್ ಅರ್ಥ ಆಪುಣ್ ಅಂಚದ ಇತ ನಮ್ಮ ಈ ಬಾರಿ ಪುರ್ಲುದ ಶ್ಲೋಕ ಕಪಿಲ ಭಗವಂತ ಆರ್ನ ಅಮ್ಮಾಗ ಪನೊಂದುಲ್ಲೆರವೇ ಏನು ಪಂಡೆ ಆಪಲ ಪನ್ಪೇನ್ ಮಾತೆರೆಗ್ಲ ಪಣ ಒಂಜಿ ಶ್ಲೋಕ ಕಲ್ಪುನೇಟು ನಮ್ಮ ಏತು ಶ್ರದ್ಧಾ ಭಕ್ತಿಡು ಕೇನುವ ಐನು ಪನ್ಪ ದಾದಾಪುಂಡು ನಮ್ಮ ಪೂರ ಪಾಪಲ ನಾಶ ಆಪುಂಡು ನಮ್ಮ ಏತು ಪ್ಯೂರ್ ಆಪ ಅಂದು ಶಾಸ್ತ್ರ ಪನ್ಪುಂಡು ಪಂಡ ಒಂಜೊಂಜಿ ಅಕ್ಷರ ಲವಲ ಭಾಗವತ ಉಂಡತೆ ಅತ್ತು ಶ್ರೇಷ್ಠವಾಯಿನ ಏತ್ ಪನ್ಪರ್ ಪಂಡ ಭಾಗವತದ ಒಂಜಿ ಶ್ಲೋಕಗುಂಡತೆ 100 ಮೀನಿಂಗ್ ಉಂಡಿಗೆ ಮಹಾಭಾರತದ ಒಂಜಿ ಶ್ಲೋಕಗ 10 ಮೀನಿಂಗ್ ಉಂಡಿಗೆ ಶಾಸ್ತ್ರ ಭಗವದ್ಗೀತೆಗಳು ಅಂಚೆನೆ ಸುಮಾರು ಅರ್ಥ ಉಂಡು ಒಂಜಿ ಅರ್ಥ ಆತ್ತು ಬೇತೆ ಬೇತೆ ಆಚಾರ್ಯರು ಬೇತೆ ಬೇತೆ ನೆಟ್ಟ ಇನ್ನು ತೆರಿಪಾದು ಕೊರ್ಪೇರು ಅವೇ ಕೆಲವರು ತುಲೆ ಓದುದು ಅಂದು ರಾಂಗ್ ಮಿಕ್ಲು ಬೇತೆನೆ ಪಂತೇರು ನಂಚದ ಸಂಪ್ರದಾಯದ ಬರ್ಪನ ಆಚಾರ್ಯರು ಉಂಡತೆ ಕರೆಕ್ಟ್ ಮೀನಿಂಗ್ ಪಡೆದು ಕೊರ್ಪೇರು ಅವ್ರು ರಾಮಾನುಜಾಚಾರ್ಯರಾವಡು ಮಧ್ವಾಚಾರ್ಯರಾವಡು ವಿಶ್ವನಾಥ್ ಚಕ್ರವರ್ತಿ ಠಾಕೂರ್ ಆವಡು ಬಲ್ದೇವ್ ವಿದ್ಯಾಭೂಷಣ ಆವಡು ಶ್ರೀಧರ್ ಸ್ವಾಮಿ ಆವಡು ನಿಂಬಾರ್ಕಾಚಾರ್ಯರಾವಡು ಅಂಚಿನ ವಿಷ್ಣು ಸ್ವಾಮಿ ಆವಡು ಅವೇ ಪ್ರಭುಪಾದ ಆವಡು ಇಂಚಿನ ಮಹಾನ್ ಆಚಾರ್ಯರ್ನಕ್ಲು ಪೂರ ಪೊರ್ಲುಡ ಎಕ್ಸ್ಪ್ಲೈನ್ ಮಂತು ಕೊರ್ಪೇರು ಅವೇ ಸಾಮಾನ್ಯ ಜನಕ್ಲಿಗೆ ಅರ್ಥನೇ ಅಪ್ಪುಜಿ ದಯಪಣ್ಣ ಆಚಾರ್ಯರ್ನಕ್ಲು ದೇವರೇ ಕೈತಲುಲ್ಲೇರತೆ ಅಕ್ಲೆಗ್ ದೇವರನ ಪಾತ್ರ ಅರ್ಥ ಆಪು ಅಂಚಿನ ಆಚಾರ್ಯರ್ನಕ್ಲ ಮುಖಾಂತರ ನಮ್ಮ ತಿರಿಂದ ನಮಕ್ಲ ದೇವರನ ವಿಚಾರ ಪೊರ್ಲುಡ ಅರ್ಥ ಆಪು ಈಜಿನ ಅರ್ಥ ಆಪುಜಿ ನಮ್ಮ ಬುದ್ಧಿಗೆ ಅವು ಮತ ಅರ್ಥ ಆಪನ ವಿಷಯನೇ ಇರ್ತವೆ ಐಕ್ ನಮಕ್ ಆತು ಶ್ರದ್ಧೆ ಬೋಡು ಭಕ್ತಿ ಬೋಡತೆ ಸಂಪ್ರದಾಯದ ಮಿತ್ತು ಆಚಾರ್ಯರ ನಕ್ಲ ಮಿತ್ತು ಭಗವಂತನ ಮಿತ್ತು ಅಪಗನೆ ಶಾಸ್ತ್ರ ಅರ್ಥ ಆಪನ ಈಜಿನ ಅರ್ಥ ಆಪುಜಿ ಭಾರಿ ಸ್ಪಷ್ಟವಾದ ಪನ್ಪೇರು ಚೈತನ್ಯ ಚರಿತಾಮೃತಡು ಪುರಾಣದೊಂಜಿ ಕೊಟೇಶನೇ ಉಂಟು ಪನ ಅಲ್ಪ ಶಿವಜಿ ಪನ್ಪನೆ ಅಹಂ ವೇದ್ಮಿ ಶುಕೋ ವೇತ್ತಿ ಹೆಂಗ ಗೊತ್ತುಪ್ಪು ಶುಕದೇವ ಗೋಸ್ವಾಮಿ ಗೊತ್ತುಪ್ಪು ವ್ಯಾಸೋ ವೇತ್ತಿನ ವೇತ್ತಿವ ವೇದವ್ಯಾಸರಿಗೆ ಗೊತ್ತುಪ್ಪೆರ್ಲ ಚಾನ್ಸ್ ಉಂಡು ಗೊತ್ತಿಜ್ಜಂದು ಉಪ್ಪೆರ್ಲ ಚಾನ್ಸ್ ಉಂಡು ಅದೇ ಅಪಗ ಮಾತಿರಿಗ್ಲ ಕನ್ಫ್ಯೂಷನ್ ಅಪ್ನ ಲೈನ್ ತೂನಗನಿ ಅದೇ ವೇದವ್ಯಾಸರ ಗ್ರಂಥ ರಚನೆ ಮಂತಾರೆ ಅರೆ ಗೊತ್ತುಪ್ಪೆರ್ಲ ಚಾನ್ಸ್ ಉಂಡು ಗೊತ್ತಿಜ್ಜಂದು ಉಪ್ಪೆರ್ಲ ಚಾನ್ಸ್ ಉಂಡು ಇಂಚ ಪನ್ಪೇರು అయితే నెక్స్ట్ డే ఆయన క్లియర్ ಆದ್ ಮನ್ಪೇರು ಭಕ್ತ್ಯಾ ಭಾಗವತಂ ಗ್ರಾಹ್ಯಂ ಇರು ಭಕ್ತಿರ್ದು ಭಾಗವತನ್ ಸ್ವೀಕಾರ ಮನ್ಪೇರು ಭಾಗವತಕ್ಲಿಗೆ ಅರ್ಥ ಆಪನಿಗೆ ನ ಬುದ್ಧಯ ನಚ ಟೀಕಯ ನಾ ಬುದ್ಧಿರ್ದು ಭಾಗವತನ ಅರ್ಥ ಮಂತೋನಲಿಯ ನಾ ಟೀಕ ಓದುದು ಭಾಗವತನ ಅರ್ಥ ಮಂತೋನಲಿ ಇಜ್ಜಿ ಸಾಧ್ಯನೇ ಇಜ್ಜವೆ ಈಗ ನಮ್ಮ ಎತ್ತು ಶ್ರದ್ಧಾ ಭಕ್ತಿಡು ಒಂಜಿ ಶ್ಲೋಕ ಪನ್ಪ ಅತ್ತು ನಮಕ ಫಾಯ್ದಾ ಆಪುಂಡು ಅದೇ ಪರಕೆ ಸಂದಂದಾಲ ಪ್ರಯೋಜನ ಇಜ್ಜಿ ಐಕೋಸ್ಕರ ಈತ್ ಪನ್ಪನವೇ ಒಂದೊಂದು ಶ್ಲೋಕಲ ಉಂಡತೆ ಆತು ಪಣ ದೇವರ್ನ ಪಾತ್ರ ಭಾಗವತ ಪಣ್ಣ ಉಂಡತೆ ಸಾಕ್ಷಾತ್ ಭಗವಂತ ಭಗವದ್ಗೀತಾ ಭಾಗವತಂ ನಾನ್ ಡಿಫ್ರೆಂಟ್ ಫ್ರಮ್ ಕೃಷ್ಣ ಕೃಷ್ಣ ಬೇತೆತ್ತು ಭಾಗವತ ಬೇತೆತ್ತು ಭಗವದ್ಗೀತಾ ಬೇತೆತ್ತು ಕೃಷ್ಣ ಬೇತೆತ್ತು ತುಳು ಇಂಚಿನ ಶ್ರದ್ಧಾ ಭಕ್ತಿ ದೀದಿಯರು ಕಲ್ಪರು ವಿನಮ್ರವಾಯಿನ ಭಾವರ್ದು ಅಕ್ಲೆಗೆ ಈ ಜ್ಞಾನ ಫಲ ಕೊರ್ಪು ವಿದ್ಯೆ ಫಲ ಕೊರ್ಪುನೆ ವಿನಯರ್ದು ವಿನಯ ಇಜ್ಜಿನ ವಿದ್ಯೆ ಫಲ ಕೊರ್ಪು ವಿದ್ಯಾ ವಿನಯೇನ ಶೋಭತೆ ಕೆಲವರು ಅಂಚೇನು ಯಾನ ಕಲ್ತದೆ ಅದೇ ಏನು ಸಂಸ್ಕೃತ ಏನೊಟ್ಟಿಗೆ ಆತು ಜನ ಉಳ್ಳೇರು ಅದೇ ಅವು ದಾಳ ಅಕ್ಲೆಗಾಯ್ತ ವಿಷಯನೇ ಗೊತ್ತಾಪಜವೆ ಅಂಚ ವಿದ್ಯೆ ವಿನಯರ್ದು ಮಾತ್ರ ಬರ್ಪುನೆ ವಿನಯ ಇಜ್ಜಿನ ದಾಳ ಪ್ರಯೋಜನ ಇಜ್ಜಿ ಆ ಎತ್ತೋ ಕಲ್ತದು ಉಪ್ಪಾಡು ಎಡ ವಿನಯ ಇಜ್ಜಿ ಆ ಕಲ್ತನ ಆಗ ಓಡೆಪೋಡು ಹೆಡ್ ವೆಯ್ಟ್ ಆತನ ಆಗ ನೆತ್ತಿಗೆ ಇರ್ತಾನೆ ಅದೇ ಹೆಡ್ ವೆಯ್ಟ್ ಅದೇ ಇಂಗ್ಲೀಷ್ ಭಾರಿ ಎಡ್ಡೆ ಶಬ್ದ ಹೆಡ್ ವೆಯ್ಟ್ ಅದೇ ಓಡೆ ಪೋಡು ಪಂಡ ದಾಯಪಂಡ ಅಹಂಕಾರ ಪನ್ಪುನ ಜ್ಞಾನದ ಬಾಕಲ್ನೇ ಕ್ಲೋಸ್ ಮಂತು ಗುಡ್ಪುನಿಗೆ ಬೊಕ್ಕ ಆಯ ಕಲ್ಪರಾಪುಜಿ ಅದೇ ಎರಿಗಿತ ಬತ್ತುಗುಂಡು ಭಗವದ್ಗೀತಾನ ಓದ್ದೆ ರಡ್ಡು ಸರಿ ಓದ್ದೆ ಅರ್ಥವಂತೊಂಡೆ ಅಂಚಾಂಡ ಅಡೆಗೆ ಬಂದಾಂಡ್ ಬೊಕ್ಕ ಆಯ ದುಂಪು ಪೂಜೆ ಅವೇ ಅಂಚನ ಭಾಗವತಂಲ ಅಂಚನ ನಮ್ಮ ಎತ್ತು ಶ್ರದ್ಧಾ ಭಕ್ತಿರ್ಕೇನು ಆತಿ ಎಡ್ಡೆ ಆತ್ ನಮ್ಮ ನಾವು ಪ್ಯೂರಿಫೈ ಮನ್ಪು ನಾವೇ ಅಂಚದಿತ್ತೆ ಈ ಒಂಜಿನ ಶ್ಲೋಕ ನಮ್ಮ ಮಾತೆಲ್ಲ ತೂಕ ಅಂಚದ ಹೊಸ ಅಧ್ಯಾಯ ಭಾರಿ ಪೊಲ್ಲುದ ಅಧ್ಯಾಯದ ಆದ ಪನ್ನೊಂದುಲೇರ್ನ ಇಟ್ಟು ಬಂಡ ಭಕ್ತಿ ಸೇವೆದ ನಿರ್ವಹಣೆ ಬೊಕ್ಕ ಕಪಿಲರ್ನ ಉಪದೇಶ ಭಾರಿ ಪೊಲ್ಲುದ ಉಪದೇಶ
ಕಪಿಲ ಭಗವಂತನೊಂದು ಸಾಂಖ್ಯಶಾಸ್ತ್ರ ಅಂತ ಪ್ರಸಿದ್ಧವಾಯಿನ 25ನೇ ಅಧ್ಯಾಯದ ಬತ್ತನ 33ನೇ ಅಧ್ಯಾಯ ಮುಟ್ಟ ಅವೇ ಪಣಂಚಿನ ತತ್ವಜ್ಞಾನ ಕಪಿಲ ಭಗವಂತ ಕೊರ್ಪುನ ಅಂಜದು ಇದೇ ನಮ್ಮ ಕಲ್ತನ ಉಂಡತೆ ನಮ್ಮ ಈ ಸಂಸಾರ ಬಂಧನದೇ ಬಿಡುಗಡೆ ಅಪ್ಪ ನಮಗ್ ಕೂಡ ಬರೋಡುಂದೇ ಈ ಜಗತ್ತಿಗೂ ಇರು ಭಾಗವತನ್ ಸ್ವೀಕಾರ ಅನ್ಪೇರು ಶ್ರದ್ಧಾ ಭಕ್ತಿ ಡಾಕ್ಲ ಜೀವನ ಸಾರ್ಥಕ ಬೊಕ್ಕ ನಮ್ಮ ಈ ಸಂಸಾರ ಬರೋಡುಂದು ಈ ಶರೀರ ಬಿಡುವಟ್ಟಿಗೆನೆ ನಮ್ಮ ದೇವರನ ಧಾಮಗ್ ಪೋಪ ಅದೇ ಐಕೆ ಪನ್ಪೇರು ದಾಸರು ಒಂಜಿ ಭಜನೆ 7 ದಿನದ ಕಥೆಯ ಕೇಳಿ ಏಳಿರೋ ವೈಕುಂಠಕ್ಕೆ ಎಂದು 7 ದಿನದ ಕಥೆ ಕೇಂದು ಪೋಲೆ ವೈಕುಂಠಗನ್ ಅದೇ 7 ದಿನದ ಕಥೆವು ಭಾಗವತ ಕಥೆ 7 ದಿನದ ಕಥೆ ಅದೇ ಶುಕದೇವ್ ಗೋಸ್ವಾಮಿ ಪರೀಕ್ಷಿತಾಗ 7 ದಿನ ರಾತ್ರಿ ಪಗಲಿಗೆ ಏನ್ಪಾಯಿನ ಕತೆ ಈ ಭಾಗವತಂ ಅವೇ 7 ದಿನ ಕೇನ್ಪದೇರು ಈ ಭಾಗವತನ್ ಅವೇ ಅಂಚದು ಆರ್ ಭಗವಂತನ ಧಾಮಕ್ಕೆ ಪೋಯ್ಲಿ ಅಂಚ ನಮ್ಮಲ್ಲ ಒಂದು ಭಗವಂತನ ಧಾಮಗಳು ಎತ್ತೊಂದು ಕೊನಪುಣು ಅಂಚದು ಇದನ್ನ ನಮ್ಮ ಯಾಪಲಕ್ಕೆ ಏನೋಡಿಗೆ ಭಾಗವತ ಪನ್ಪೇರು ಇದು ಪದ್ಮಪುರಾಣ ಪನ್ಪುಂಡು 7 ದಿನಕ್ಕೆ ಏನೋಡು ಭಾಗವತ ಪನ್ಪುಂಡು ನಿತ್ಯಂ ಭಾಗವತ ಸೇವಾ ಏನ ಮೊಯ್ಕ್ ಮಹತ್ವ ಜಾಸ್ತಿ ಕೊರಡು ಅದೇ ಭಾಗವತಂ ಜಾಸ್ತಿ ಮಹತ್ವ ಕೊರಡು ಆಚಾರ್ಯರು ಪನ್ಪೇರು ಪ್ರಭುಪಾದ ಪನ್ಪೇರು ತುಲೆಂದು ಮತ್ತೆ ರಹಸ್ಯವಾಯಿನ ವಿಷಯ ಸೀಕ್ರೆಟ್ ಅದೇ ಓ ಗ್ರಂಥ ಶ್ರೇಷ್ಠವಾಯಿನ ಐಟಿ ಎಂಚಿನ ಪಂತರ ಐಕ್ ಮಹತ್ವ ಜಾಸ್ತಿ ಸಾಮಾನ್ಯ ಜನಕ್ಕೆ ಅರ್ಥನೇ ಅಪ್ಪಜವು ಅದೇ 7 ದಿನ ಸಪ್ತಾಹ ಕೇಳ ಅಂಡು ನಿನ್ವೇರು ಅಣ್ಣ ಏರಿ ಅಪಲಕ್ಕೆ ಏನ್ವೇರು ಅಕ್ಲೇನು ಶ್ರೇಷ್ಠ ಅಂತ ಪಂತೇರು ಅವೇ ಪ್ರಭುಪಾದ ಪನ್ಪೇರು ಇದೇನು ಭಾರಿ ಪೂರ್ಲ ಎಕ್ಸ್ಪ್ಲೇನ್ ಮಾಡ್ಪೇರು ನಮ್ಮ ಆಚಾರ್ಯರ ನಕ್ಲು ಉಂಡತೆ ಪೂರ ವಿಷಯ ನಮ್ಮ ಕಲ್ಪು ಜಾತೆ ಕಮೆಂಟ್ರಿ ಅವು ಮತ್ತು ಓದುಜ ಅಂಡ್ ಅಕ್ಲು ಭಾರಿ ಪೂರ್ಲುಡು ಇದೇನು ಜೀವ ಗೋಸ್ವಾಮಿ ಅವಡು ಅಂಚೆನೆ ಬೊಕ್ಕ ವಿಶ್ವನಾಥ್ ಚಕ್ರವರ್ತಿ ಠಾಕೂರ ಅವಡತೆ ನಿಕ್ ಭಾಗವತಂ ಭಾರಿ ಪೋರ್ಲುದ ಟೀಕ ಬರೀತಾರೆ ಅದೇ ಜೀವ ಗೋಸ್ವಾಮಿ ಕ್ರಮ ಸಂದರ್ಭ ಅಂದು ಜೀವ ಗೋಸ್ವಾಮಿನ ಕಮೆಂಟ್ರಿ ಆಜಿ ಪ್ರಶ್ನೆ ಅವು ಪುರ ಅರೆ ಪನ್ನ ಅಂಚನೆ ವಿಶ್ವನಾಥ್ ಚಕ್ರವರ್ತಿ ಠಾಕೂರು ಸಾರಾರ್ಥ ದರ್ಶಿನಿ ಟೀಕಾರ್ನ ಭಾಗವತಂ ಭಗವದ್ಗೀತೆಗೆ ಸಾರಾರ್ಥ ವರ್ಷಿಣಿ ಎಂದು ಪೂರ ಭಾರಿ ಪೊರ್ಲುಡು ಪಂಡ ಎತ್ತು ಐತೊಂಜಿ ರಹಸ್ಯ ಐತೆ ಕೆಲವರಿಗೆ ಅವು ಕ್ಲಾಸ್ ಇಂಚ ಪನ್ಪರ ಇಂಗ್ಲಿಗೆ ಓದುನಗಲ್ ಅಂಚೆ ಗೊತ್ತಾಬುಜಿನ್ ಅದೇ ಒಂದು ಆಚಾರ್ಯನಕಲ್ ತೆರಿಪಾಯನ ಅದೇ ಅಂಚದ ಅವೇ ಬೇಸಡೆ ಪ್ರಭುಪಾದರೆ ಐನ್ ನಮಕ್ ಎಕ್ಸ್ಪ್ಲೈನ್ ಮಂದೇರು ಅವೇ ಅಂಚದುನ್ನು ಮತ್ತೆ ನಮ್ಮ ತೆರಿಯೋಡ ಇಂದು ಈತ್ ರಹಸ್ಯವಾಯಿನ ಗ್ರಂಥ ಇತ್ಯಾನ 3 ಸರಿ ಶ್ಲೋಕ ಪನ್ಪೆ ಬೊಕನ ಮಾತೆಲ್ಲ ಈ ಶ್ಲೋಕನ್ ರಿಪೀಟ್ ಮನ್ಪುಗವೆ ಅಪಗ ನಮಕ್ ಫಲ ಕೊರ್ಪು ನಮ್ಮ ಏತ್ತು ಶ್ರದ್ಧಾ ಭಕ್ತಿಡ್ ಕೇನು ಬಾ ಪನ್ಪ ಆತ್ ನಮ ಶುದ್ಧಾಪ ನಮ ಉಂಡತೆ ಅನರ್ಥ ಪಂಡ ಈ ದುರ್ಗುಣ ಪೋಯ್ಜಿನ ಉಂಡತೆ ನಮಕ್ ನೆಮ್ಮದಿ ಪೂಜಿ ಜೀವನಡು ಅದೇ ನಮಕ್ ಮಾತರಿಗ್ಲ ಸುಖ ಶಾಂತಿ ನೆಮ್ಮದಿ ಬೋಡು ಐಕೋಸ್ಕರ ಆಜಿ ಪೋಡ್ ನಮಡ ಆಜಿನ ಬುಡೋಡು ಒಂದು ವಿದುರ ಪನ್ಪೇರು ಇರೆಗೆ ಜೀವನಾಡು ಮಿತ್ತು ಬರೋಡಿಗೆ ವಿದುರ ನೀತಿರ್ ಪನ್ಪೇರು ಕಾಮ ಕ್ರೋಧ ಲೋಭ ಮೋಹ ಮದ ಮತ್ಸರ ಇದನ್ ಬುಂಡ ನಮ್ಮ ಉದ್ದಾರಪ್ಪ ಜೀವನ ಮಿತ್ತು ಬರ್ಪತ್ತುಲೆ ಇತ್ತದ ಸಮಾಜ ಪಂಡ ಐಟೆ ಬೂರ್ನಕ್ಲು ಪೂರ ಐಟೆ ತಿಕ್ಕದ ಬೋರ್ನ ಅಂಚದಾಕ್ಲು ವಿನಾಶದ ಅಡೆ ಪೋಂದುಲ್ಲೇರು ಅಕ್ಲೆ ನೆಮ್ಮದಿ ಇಜ್ಜಿ ತುಲೆ ಶಾಂತಿ ತಾಳ್ಮೆನೆ ಇಜ್ಜಿ ಅದೇ ಚೂರ್ಲ ತಾಳ್ಮೆ ಇಜ್ಜಿ ಅದೇ ಅಂದು ಮತ್ತೆ ದಾಯಿ ಇಜ್ಜಿ ಪಂಡ ನೆಕ್ಕು ವಶ ಆತೇರು ಅಂಚ ನಿರ್ದಿ ಇಂಚ ಪಿದೈ ಬರ್ಪುನ ಅಂದ ಅಕ್ಲೆ ಗೊತ್ತುಜಿ ಆಯ್ಕೆ ಭಾಗವತ ಪನ್ಪುಂಡು ನು ಅನರ್ಥನ ದೆಪ್ಪರೆ ಇಪ್ಪುನ ಗ್ರಂಥಗೆ ಅನರ್ಥ ಪಂಡ ಒಂದು ಆಜಿ ಕಾಮ ಕ್ರೋಧ ಲೋಭ ಮೋಹ ಮದ ಮತ್ಸರ ಅನರ್ಥನ್ ದೆಪ್ಪರೆ ಅನರ್ಥ ಉಪಶಮಂ ಸಾಕ್ಷಾತ್ ಭಕ್ತಿ ಯೋಗಂ ಅದೋಕ್ಷಜೆ ಲೋಕಸ್ಯ ಅಜನತಾ ವಿದ್ವಾಂ ಚಕ್ರೇ ಸಾತ್ವತ ಸಂಹಿತನು ಅಂಚಿನ ಸಂಹಿತೆ ಭಾಗವತ ಸಂಹಿತೆ ಪಂಡ ನಮ್ಮ ಅನರ್ಥನು ದೆಪ್ಪರೆ ನಮ್ಮನ್ ಶುದ್ಧ ಮನ್ಪುಂಡು ನಮ್ಮನ್ ದೇವರ ನಾಡೆ ಲೆತ್ತುಂದು ಕೊನಪುಂಡು ದೇವರ ನಾಡೆ ಉಂಡತೆ ನಮ್ಮ ಈ ಕಾಮಕ್ರೋಧಗ ವಶಾಯಿನಕಲ್ ದೇವರ ನಾಡೆ ಪಾರಪ್ಪುಜಿ ಅದೇ ಐ ನಮ್ಮ ಬುಡೋಡು ಸಂಪೂರ್ಣವಾದ ಅದೇ ಸಂಪೂರ್ಣವಾದ ಬುಡೋಂಡ ನಮ್ಮ ಅಹಂಕಾರ ಬುಡ್ದು ದೇವರಿಗೆ ಶರಣಾವಡು ಅಂಚಾಣನೆ ನಮ್ಮ ದೇವರ ನಾಡೆ ಪೋಲಿ ನಮಕ್ಕೆ ಏತು ಖುಷಿಯಾಪಣ್ ಗೊತ್ತುಂಡೆ ನಮ್ಮ ಭಕ್ತಿಡು ಬತ್ತಂಡ ಪಡೊಂದು ಪೂರ ಕಮ್ಮಿ ಒಂದು ಪೋಪುಂಡು ದಿನ ದಿನ ಏತು ನಮಕ್ಕೇನುವ ಏತು ಕಲ್ಪ ದೇವರ ವಿಷಯ ಆತ ನಮ್ಮ ದೇವರೇ ಕೈತಲ ಅಂದು ಪೋಪ ಅವೇ ಐಕೋಸ್ಕರ ಈ ಭಾಗವತ ಮತ್ತು ಉಪ್ಪನೆ ಭಗವದ್ಗೀತೆ ಮತ್ತು ನಮ್ಮನ್ನು ಪ್ಯೂರಿಫೈ ಮನ್ಪರವೆ ಅಂಚದ ಇತ್ತ ನಮ್ಮ ಈ ಶ್ಲೋಕ ರಿಸೈಟ್ ಮನ್ಪೆ 3 ಸರಿ ಪನ್ಪೆ ಮಾತಿರ್ಲ ರಿಪೀಟ್ ಮನ್ಪುಲೆ ಶ್ರೀ ಭಗವಾನ್ ಯೋಗಸ್ಯ ಲಕ್ಷಣಂ ವಕ್ಷ್ಯೆ
सभुजस्य नृजे मनो नम्यति सत्पथम्. ನನ್ನ ರಡ್ಡು ಸರಿ ಪನ್ಪೆ ఒక ಮಾತೆಲ್ಲ ತುಲೆ ಪನ್ನಾಗ ಮಿಸ್ಟೇಕ್ ಆವು ಮಾತಾಡಲ್ಲವೇ ಅಣ್ಣ ನಮ್ಮ ಆಯ್ನಾತುಂಡತೆ ಕರೆಕ್ಟ್ ಅದು ಪನ್ನೆರೆ ಟ್ರೈ ಮನ್ಪೊಡಿ ಐಕೋಸ್ಕರ ತುಲೆ ಪ್ರಭುಪಾದರ್ ನಮಕ್ ದಾದ ಮಂತೇರು ಮುಳುಪು ಪದ ಪದ ಅರ್ಥ ಕೊಡ್ತೇರು ಅಂಚದ ಏರಿಗೆ ಪನ್ನೆರೆ ಬಂಗ ಆಪುಂಡು ಅಕ್ಲಿಂಚ ಪನುಲಿ ಶ್ರೀ ಭಗವಾನ್ ಉವಾಚ ಯೋಗಸ್ಯ ಲಕ್ಷಣಂ ವಕ್ಷೆ ಸಭಿಜಸ್ಯ ನೃಪ ಆತ್ಮಜೆ ಮನ ಏನ ಏವ ವಿಧಿನ ಪ್ರಪನ್ನಂ ಯಾತಿ ಸತ್ಪಥಂ. ತುಲೆ ನಮಕ್ ಈಸಿ ಆವಡುನ್ ಪ್ರಭುಪಾದ ಉಂಡತೆ ರಾತ್ರಿ ನಿದ್ರೆ ಗಜೇರ್ದು ಮಾತ ಈ ಟ್ರಾನ್ಸ್ಲೇಟ್ ಮಂದೆ ದಾಯಪಂಡ ನಮ್ಮ ಇಡ್ಡೆಡ್ ಕಲ್ಪೋಡು ಈ ಭಗವದ್ಗೀತಾ ಭಾಗವತಂ ಗ್ರಂಥ ಉಂಡತೆ ನಮ್ಮ ಇಡ್ಡೆಡ್ ಅಂಡರ್ಸ್ಟ್ಯಾಂಡ್ ಮನ್ಪೋಡು ಅಂಡರ್ಸ್ಟ್ಯಾಂಡ್ ಮಂತಂಡ ನಮ್ಮ ದೇವರ ನಾಡೆ ನುವೇ ಜನ್ಮ ನೆಕ್ಸ್ಟ್ ಜನ್ಮನೇ ಬರ್ತಿ ನಮಕ್ ಒಂಜೆ ಲೈಫೇ ಅವನು ಅವೇ ನೇಟೆ ಅವೇ ನಮ್ಮ ದೇವರೇನು ಪ್ರಾಪ್ತಿ ಮನ್ಪುಲಿ ಓ ಗೊಂದಲ ಒಪ್ಪುಜಿ ನಮಕ್ ಲೈಫ್ ಔದಾಯ ಅಂಚ ಅಂದುದಾಯ ಅಂಚ ಪೂರ ಗೊಂದಲ ಪೋಪು ನಮಕ್ ಭಾಗವತಂ ಕೇನು ನೇನು ಅವೇ ಭಾಗವತ ಅತ್ತೊಂಜಿ ಶ್ರೇಷ್ಠವಾಯಿನ ಗ್ರಂಥ ನಾನು ರಡ್ಡು ಸರಿ ಪನ್ಪವೆ ಶ್ರೀ ಭಗವಾನ್ ಚ ಯೋಗಸ್ಯ ಲಕ್ಷಣಂ ವಕ್ಷೆ ಸಭಿಜಸ್ಯ ನೃಪಾತ್ಮಜೆ ಮನೋ ಏನೈವ ವಿಧಿ ಪ್ರಸನ್ನಂ ಯಾತಿ ಸತ್ಪಥಂ. ಪನ್ಪವೆ ಮಾತೆಲ್ಲ ಧ್ಯಾನ ಕೊರದಕ್ಕೇನೆ ಬೊಕನಿಗೆ ಮಾತೆಲ್ಲ ರಿಪೀಟ್ ಮನ್ಪಡವೆ ಇದು 135 ಭಕ್ತರು ಉಳ್ಳರು ಮಾತೆಲ್ಲ ಶ್ಲೋಕ ರಿಪೀಟ್ ಮನ್ಪಲೆ ಏತ್ ಪನ್ಪರ್ ಪಣ ಒಂಜಿ ಪದ ಪಂಡಲೆ ಅವ್ಗೆ ನಮ್ಮ ಪಾಪ ನಾಶ ಪಣ್ಗೆ ಪಣ ಭಾಗವತ ಮಂಚಿನ ಗ್ರಂಥ ಅವೇ ಒಂದು ಸಾಮಾನ್ಯ ಗ್ರಂಥ ಬೇತೆ ಪುರಾಣಲು ಉಂಡತಿ ಎತ್ತು ಗುಣಗಾನ ಮನ್ಪುಣು ಎನ್ಮ ಇದ 18ಮ ಪುರಾಣ ತುಪ್ಪ ಎನ್ಮ ಬೇತೆ ಪುರಾಣನೇ ನೆತ್ತ ಪುಗರುಣಿದೇನು ಬಾಕಿದೆಲ್ಲ ಉಂಡು ಭಾಗವತಲ್ಲ ಪುಗರುಂಡು ಬಾಕಿದೆಲ್ಲ ಇದನ್ ಪುಗರುಂಡು ಅತ್ತು ಶ್ರೇಷ್ಠವಾಯಿನ ಗ್ರಂಥವೇ ಶ್ರೀ ಭಗವಾನ್ ಚ ಯೋಗಸ್ಯ ಲಕ್ಷಣಂ ವಕ್ಷೆ ಸಭಿಜಸ್ಯ ಮನೋ ಏನ ಪ್ರಸನ್ನಂ ಯಾತಿ ಸತ್ಪಥಂ. ಮಾತೆಲ್ಲ ಅನ್ಮ್ಯೂಟ್ ಮನ್ಪೆ ಮಾತೆಲ್ಲ ಶ್ಲೋಕ ಪಲ್ನೆ ಹರೇ ಕೃಷ್ಣ. ಶ್ರೀ ಕೃಷ್ಣವೇ ಹರೇ ಕೃಷ್ಣ ಅಂಚದ ಬಾರಿ ಪೊರ್ಲುದ ಶ್ಲೋಕ ಮತ್ತೆ ದಾದ ಪನ್ಪೇರ್ ನಮ್ಮ ತೆರಿಯೋನೇರೆ ಪ್ರಯತ್ನ ಮನ್ ಪಂಚದ ಕೆಲವು ಹೊಸ ಭಕ್ತರ್ಲು ಇರತ್ತೆ ರೇಷ್ಮಾ ಪೂಜಾರಿ ಮಾತಾಜಿ ಮೆಸೇಜ್ ಪಾಡ್ಯಾರ ಹರೇ ಕೃಷ್ಣ ಮಾತಾಜವೇ ಪಣ ಭಾಗವತಮ್ಮ ಅದೇ ಪಣ ಹೆಚ್ಚಿನಕ್ಲೆ ಗೊತ್ತು ಜೈತ ಪರಿಚಯ ಇಜ್ಜಿ ಪಣ ಹೆಚ್ಚಿನಕ್ಲೆ ಎಂಚೆ ಏನು ಪಣ ಭಗವದ್ಗೀತೆ ಭಾಗವತಮ್ಮ ಉಂಜಿ ಎಂದು ಅವೇ ಹೆಚ್ಚಿನಕ್ಲೆ ಐಕೋಸ್ಕರ ಪನ್ನೆ ನೆತ್ತ ದಾದ ಡಿಫ್ರೆನ್ಸ್ ಅಂದು ಅವೇ ಭಗವದ್ಗೀತೆ 18ಮ ಅಧ್ಯಾಯ ಉಪ್ಪುನೆ 700 ಶ್ಲೋಕ ಹಿಡ್ದು ಅಂಚಿನ ಭಾಗವತಮ್ಮು 16 ಸ್ಕಂದ ಉಂಡು 335 ಅಧ್ಯಾಯ ಉಂಡು 18,000 ಶ್ಲೋಕ ಉಂಡು ಅವೇ ಅಂಚ ಭಗವದ್ಗೀತೆ ಭಗವಂತನ ವಾಣಿ ಹಿಯರಿಂಗ್ ಫ್ರಮ್ ದ ಲಾರ್ಡ್ ನಮ್ಮ ಡೈರೆಕ್ಟ್ ದೇವರನ್ನ ಹಿಡ್ದಕ್ಕೇನುನ ಭಾಗವತಂ ಹಿಯರಿಂಗ್ ಅಬೌಟ್ ದ ಲಾರ್ಡ್ ದೇವರನ ಬಗ್ಗೆ ನಮ್ಮ ಕಲ್ಪನಾ ಅಂಚ ನೆಟ್ಟು ಮಸ್ತ್ ಡೀಟೇಲ್ ಉಂಡು ಪ್ರತಿಯೊಂದು ವಿಷಯ ಅಲ್ಲವೇ ಅಂಚ ನಮ್ಮ ಏತು ಶ್ರದ್ಧಾ ಭಕ್ತಿಡಕ್ಕೇನು ಆತ ನಮ್ಮ ಹೃದಯ ಪರಿವರ್ತನೆ ಅಪ್ಪ ನಮ್ಮ ಪ್ಯೂರಿಫೈ ಅಪ್ಪ ಕೇನು ನೇರ್ದು ಪನ್ಪು ನೇರ್ದವೆ ಕೇನು ನಮ್ಮ ಕಲ್ಪೋಡಿದೆ ನಾವೇ ಅಂಚದಾದ ಪನ್ನೊಂದುಲೆ ನಮ್ಮ ತೆರಿಯೋನೇರ ಪ್ರಯತ್ನ ಮನ್ಪುಗ ಭಾಗವತ ಮಾಡು ಭಗವಂತ ಕಪಿಲ ಭಗವಂತ ಅವ್ರನ್ನ ಅಮ್ಮ ಆಯ್ನ ದೇವಹೂತಿಗೆ ಪನ್ಪುನೆ ಅವೇ ಇಂಚ ಸ್ಟಾರ್ಟ್ ಆಂಡು ಮಸ್ತ್ ಕತೆ ಉಂಡು ನೆಕ್ಸ್ಟ್ ಕ್ಲಾಸ್ ಡ್ಯಾನು
ತೆರಿಪಾವೆ ಪಂಡ ಹೊಸ ಭಕ್ತರಿಗೆ ಗೊತ್ತಾವುದು ಇದು ಮೂಜಿನ ಸ್ಕಂದಡುಲ್ಲ ನೀವು ದಾದ ವಿಷಯ అని మూజిన స్కంద ఉన్నతే సృష్టి ఎంచానని పన్పుండు సృష్టి భగవంత ఫస్ట్ బ్రహ్మను సృష్టి మందేరు ಬ್ರಹ್ಮಡ ಈ ಪ್ರಜಾವೃದ್ಧಿ ಮನ್ಪೇರು ಪನ್ಪೇರು ಪಣ ನಾನು ಈ ಸೃಷ್ಟಿ ಮನ್ಪೋಡು ಅಂಚದ ಬ್ರಹ್ಮಾಜಿ ಕೆಲವು ಸೃಷ್ಟಿ ಮನ್ಪೇರು ಫಸ್ಟ್ ಅಜ್ಞಾನ ಸೃಷ್ಟಿ ಮನ್ಪೇರಿಗೆ ಅಂಚದ ಅಜ್ಞಾನ ಸೃಷ್ಟಿ ಮಂತಾರೆ ಬಾರಿ ಬೇಜಾರು ಅಪ್ಪನಿಗೆ ದೃಷ್ಟ್ವಾ ಪಾಪಿಯಸಿ ಸೃಷ್ಟಿ ಪಣ ಅಜ್ಞಾನ ಹಿಡ್ದು ಮಾತೆರೆಗಳ ದುಃಖ ಬರ್ಪುಣಿ ಅಂಚದ ಆರ್ನ ಜ್ಞಾನದ ಶಕ್ತಿ ಹಿಡ್ದು ಆರ್ 4 ಕುಮಾರರೇನು ಸೃಷ್ಟಿ ಮನ್ಪೇರು 4 ಕುಮಾರರು ಪಂಡ ಬ್ರಹ್ಮನ 4 ಜೋಕುಲು ಸನಕ ಸನಾತನ ಸನಂದನ ಸನತ್ ಕುಮಾರ ಅಂದು ಮಕ್ಕಳ ಪುದಾಡ್ ಸಂಪ್ರದಾಯನೇ ಬರ್ಪುಂಡು ಅಂಚದ ಬೊಕ್ಕ ಆರು ಕುಡಲ ಕೆಲವು ಪಂಡ ಋಷಿನಕ್ಲೇನು ಒಂಜಿ 10 ಋಷಿನಕ್ಲೇನು ಸೃಷ್ಟಿ ಮಂತೇರು ಬೊಕ್ಕ ಒಂಜಿ ಮಗಲ್ ವಾಕ್ ಪನ್ಪುನ ಮಗಳೇನು ಸೃಷ್ಟಿ ಮನ್ಪೇರು ಬೊಕ್ಕ 11 ರುದ್ರೇರೇನು ಸೃಷ್ಟಿ ಮನ್ಪೇರು ಅಕ್ಲೇನು ರುದ್ರಾಣಿಯರೇ ಕೊರ್ದು ಮದುವೆ ಮನ್ಪೇರು ಅಕ್ಲೆ ಹಿಡ್ದು ಪ್ರಜಾವೃದ್ಧಿ ಮನ್ಪೇರು ಈತ್ ಮಂತದ ಬೊಕ್ಕ ಲಾಸ್ಟ್ ಆರು ದಾದ ಮನ್ಪೇರು ಮೈಥುನದ ವಿಧಾನ ಹಿಡ್ದು ಸೃಷ್ಟಿ ಸ್ಟಾರ್ಟ್ ಮನ್ಪೇರು ಅವೇ ಪಂಡ ಎಂಚ ಪಂಡ ಕಂಡನಿ ಬೊಡಿದಿ ಅಂಚದ ಬ್ರಹ್ಮಾಜಿ ಸುರು ಸೃಷ್ಟಿ ಆಯ್ನ ಪಂಡ ಒಂಜಿ ರಡ್ಡು ಕಂಡನಿ ಬೊಡಿದಿ ಬರ್ಪೇರು ಅಕ್ಲ ಪುದರ್ ಸ್ವಯಂಭೂಮನು ಶತರೂಪ ಅಂದು అయితే ಮನುಷ್ಯ ಪನ್ಪುನ ಶಬ್ದ ಮನು ನೆಡ್ದು ಬತ್ತನ ಮನುಷ್ಯ ಅಂದ್ ಅವೇ ಭಾಗವತ ಪನ್ಪುನ ಮಗ ಅಂಚದ ಈ ಸ್ವಯಂಭೂಮನು ಶತರೂಪಗ 5 ಜನ ಜೋಕ್ಲಾಪೇರು ಮೂಜಿ ಆಂಜೋಕ್ಲು ರಡ್ಡು ಪೊಂಜೋಕ್ಲು ಮೂಜಿ ಪೊಂಜೋಕ್ಲು ರಡ್ಡು ಆಂಜೋಕ್ಲು ಅವೇ ಸಾರಿ ಮೂಜಿ ಆಂಜೋಕ್ಲು ಮೂಜಿ ಪೊಂಜೋಕ್ಲು ದೇವಹೂತಿ ಆಕೂತಿ ಪ್ರಸೂತಿ ಅಂದ್ ಬೊಕ್ಕ ರಡ್ಡ ಆಂಜೋಕ್ಲು ಪ್ರಿಯವ್ರತ ಉತ್ಥಾನ ಪಾದ ಅಂಚ ನಮ್ಮ ಇತ್ತೆ ದೇವಹೂತಿನ ಕತೆ ತಗೊಂಡಿಲ್ಲ ದೇವಹೂತಿನ ಕರ್ದಮ ಪನ್ಪು ಒಂಜಿ ಪ್ರಜಾಪತಿ ಪ್ರಜಾವೃದ್ಧಿ ಮನ್ಪೇರ ಇತ್ತನಾರು ಅರ ಬ್ರಹ್ಮಣ ನೆರೆಲಡ್ದು ಪುಟ್ಟನಾರು ಅರೆ ಕೊರ್ದು ಮದುವೆ ಮನ್ಪೇರು ಅರೆಗೆ ಸುರುಟು ಒರ್ಂಬ ಪುಂಜೋಕ್ಲಾಪೇರು ಬೊಕ್ಕ ಲಾಸ್ಟ್ ದಾರು ಮಗೆ ಅದು ಪುಟ್ಟರು ಅವೇ ಕಪಿಲ ಭಗವಂತ ಅಂಚದ ಇತ್ತೆ ಆರ್ನ ಮಗೆ ಆರ್ನ ಅಮ್ಮಗ್ ಉಪದೇಶ ಮನ್ಪುನ ಅಂಚ ನಮಕೊಂದು ಭಾಗವತ ತಿಕ್ಕೊಂಡು ಅವೇ ಮುಲ್ಪ ಈ ಮೂಜಿನ ಸ್ಕಂದ ಆ ವಿಷಯ ತೆರಿಪಾದು ಕೊರ್ಪುಣ ಅಂಚದ ದಾದ ಪನ್ಪೇರ್ ನಮ್ಮ ನೆಟ್ಟು ತೆರೆಯೋನೇರ ಪ್ರಯತ್ನ ಮನ್ಪುಗ ಶ್ರೀ ಭಗವಾನ್ ಯೋಗಸ್ಯ ಲಕ್ಷಣಂ ವಕ್ಷಿ ಸಭಿಜಸ್ಯ ನೃಪಾತ್ಮಜೇ ಮನೋ ಏನೈವ ವಿಧಿ ಪ್ರಸನ್ನಂ ಯಾತಿ ಸತ್ಪಥಂ ಶ್ರೀ ಭಗವಾನ್ ವಾಚ ಪಂಡ ದೇವೋತ್ತಮ ಪರಮ ಪುರುಷ ಪಂಡೇರು ಯೋಗಸ್ಯ ಯೋಗಶಾಸ್ತ್ರದ ಲಕ್ಷಣನ ವಕ್ಷೆ ವಿವರಿಸವೆ ಸಬೀಜಸ್ಯ ಅಧಿಕೃತವಾಯಿನ ನೃಪ ಆತ್ಮಜೆ ಏ ರಾಜನ ಮಗಲೇ ಪಣ ಸ್ವಯಂಭೂ ಮನುನ ಮಗಲೇ ನೃಪ ಆತ್ಮಜೆ ಮನಸ್ಸು ಏನ ವಾ ಏವ ನಿಜವಾದಲ ವಿಧಿನ ಅಭ್ಯಾಸರ್ದು ಪ್ರಸನ್ನಂ ಸಂತುಷ್ಟಾದ ಯಾತಿ ಹೊಂದುಂಡು ಸತ್ಪಥಂ ಪರಮ ಸತ್ಯದ ಮಾರ್ಗನು ಅಂಚದ ಭಗವಂತ ಕಪಿಲ ಭಗವಂತ ಅರ ಅಮ್ಮಗ ಪನೊಂದುಲೇರು ಎನ್ನ ಪ್ರೀತಿದ ಮಾತೆ ಎನ್ನ ಅಮ್ಮ ರಾಜಪುತ್ರಿಯೇ ದಯಪಂಡ ಸ್ವಯಂಭೂಮನುನ ಮಗಲ್ ಎರು ದೇವಹೂತಿ ಐಕೋಸ್ಕರ ಎನ್ನ ಪ್ರೀತಿದ ಅಮ್ಮ ರಾಜಪುತ್ರಿಯೇ ಇತ್ತೆ ಯಾನು ಮನಸ್ಸನ್ನು ಕೇಂದ್ರೀಕರಿಸವನ ವಿಷಯ ಇತ್ನ ಯೋಗ ಪದ್ಧತಿನ ಇರೆಗು ವಿವರಿಸವೇ ತುಲೆ ಇತ ನನ್ನ ಭಾರಿ ರಹಸ್ಯವೈನ ಪಂಡ ನಮ್ಮ ಮನಸ್ಸನ್ನು ಇಂಚ ನಮ್ಮ ದೇವೆಡ ಉಂತಾವಲಿ ಆ ಟೆಕ್ನಿಕ್ ಪೂರ ಪಂಡದು ಕೊರ್ಪೇರು ನಮಕ್ ಉಪಾಯ ಗೊತ್ತಿಜ್ಜಿ ಅದೇ ನಮ್ಮ ಪಂಪ ಮನಸ್ ಕಂಟ್ರೋಲ್ ಮನ್ಪುಡು ಮನಸ್ಸನ್ನು ಇಂಚ ಕಂಟ್ರೋಲ್ ಮನ್ಪುನೆ ಅದೇ ಭಗವದ್ಗೀತೆಲ್ಲ ಭಗವಂತ ಪನ್ಪೇರು ಮನುಷ್ಯ ఆయన ಮನಸ್ಸದ ಸಹಾಯದ ఆయన ಉದ್ಧಾರ ಮಂತು ನೋಡಿ ఆయన ಯಾಪಲ ಹೀನೆ ಸೇರಬಲ್ಲಿಂದ ದೇವರ ಪನ್ಪೇರು ಆಜಿನ ಅದ್ದೇ ಇಡವೆ ಅದನ್ನ ಮನಸ್ಸು ಉಂಡತೆ ಮನುಷ್ಯನ್ ತಿರ್ತು ಪಾಡ್ನೆ ಈ ಸುಖ ದುಃಖ ಪನ್ಪುನ ಪಿದೈದ ಓ ವಸ್ತಡಿಜ್ಜಿ ನಮ್ಮ ಮನಸ್ಸುಡುಪ್ಪುನೆ ಮನಸ್ಸು ನಮ್ಮ ಎಡ್ಡೆದಿಂದ ಓಲ್ಲ ಎಂಚಿನ ಪರಿಸ್ಥಿತಿಡ್ಲ ನಮ್ಮ ವಿಚಲಿತ ಪೂಜ ಅಡಿಮೆಲ ಪೂಜತೆ ಕೆಲವರು ತುಲೆ ಪಂಡ ಏರ್ಲ ಇಂಚಿನ ಪಂಡ ಅಂಚ ಇಂಚ ಜೋರು ಮಂತುಂಡ ಡಿಸ್ಟರ್ಬ್ ಆಗ್ತೇರು ಅಕಲ ಕೋಪ ಮಂತುಂಡ ಅಂಡ ಏರು ಪಂಡ ಈ ವಿಷಯನ್ ಪೂರ ಅರ್ಥ ಮಂತೋನ್ ಬೇರು ಅಕಲು ಏರು ಎಂಚಿನ ಪಂಡಲ ಅಕಲು ಮಂಡೆ ಬೆಚ್ಚ ಮನ್ಪುಜಾರು ಒಂಜಿ ಭಕ್ತೇರ್ನ ಲಕ್ಷಣ ಅನ್ಪಂಡ ಅಂದು ಮತ್ತೆ ಇಂಚ ಬರ್ಪುಣು ಪಂಡ ತೆರಿಯೂನೇ ಇರ್ದು ಅಂಚೆನೆ ಆಪುಜಿ
ಅದೇ ನಮ್ಮ ತೆರಿಯೋಡು ಐಕ ಕೇನೋಡು ಡೈಲಿ ಕ್ಲಾಸ್ ಬರೋಡು ಈ ವಿಷಯ ಪರ ಕಲ್ಪೋಡು ಐಕೋಸ್ಕರ ಪನ್ಪುನೆ ಐಕೋಸ್ಕರ ಈ ಶಾಸ್ತ್ರ ನಮ್ಮನ್ ರಿಪೇರಿ ಮನ್ಪೆರೆ ಉಪ್ಪುನೆ ಅಬೇ ಅಂಜದು ಕೃಷ್ಣ ಭಗವಂತ ಉದ್ಧವ ಗೀತೆ ಪನ್ಪೆರು ಲೋಕ ತತ್ವ ವಿಚಕ್ಷಣ ಅಂದ್ ಲೋಕಂತೋಡು ಶಾಸ್ತ್ರನ ಅಪ್ಲೈ ಮನ್ಪೋಡು ಅಪ್ಪಗ ನಮ್ಮ ಮನಸ್ಸು ನಮಕ ರಿಪೇರ್ ಮನ್ಪೆರೆ ಆಪುಣು ಇಜಿನ ಆಪುಜಿ ಅವೇ ಆ ಉಪಾಯನೇ ಶಾಸ್ತ್ರ ಪಂಡದು ಕೊರ್ಪುನು ಇದನ್ನು ಮಾತ್ರ ನಮ್ಮ ತೆರೆಯೋಡಾಯನ ವಿಷಯ ಇದನ್ನು ಮತ್ತೆ ಏರು ಕಲ್ಪೇರು ಪನ್ಲಿಗೆ ಕಲಿಯುಗಾಡು ಅದೇ ಕಲ್ಪುನಕ್ಲು ಒರಿಯೇನ ರಡ್ಡು ಜನನ ತಿಕ್ಕುನನೇ ಬಾರಿ ಬಂಗ ದೇವರೇ ಪನ್ಪೇರು ಭಗವದ್ಗೀತಾಡು ಮನುಷ್ಯಾನಾಂ ಸಹಸ್ರೇಶು ತುಲೆ ಸುಮಾರು ಜನ ಒಳ್ಳೆ ರೀತಿ ತುಲೆ ಈತ ಜನ ನಿಕ್ಲ ಕ್ಲಾಸ್ ಬರೋದಿಲ್ಲಾರು ನಿಕ್ಲೆಗೆ ದೇವರನ ವಿಶೇಷ ಅನುಗ್ರಹ ಉಂಡು ವಿನಃ ಮಾತೆಲ್ಲ ಬರ್ಪುಜರವೇ ಎಷ್ಟೋ ಜನ ಒಳ್ಳೆರು ಒಲ್ಲ ಟೈಮ್ ಪಾಸ್ ಮಂತೊಂದು ಟೈಮ್ ವೇಸ್ಟ್ ಮಂತೊಂದು ತುಲೆ ಪನ್ಪೆ ಈ ಭಕ್ತಿಡ್ ನಿಜವಾದ ಭಕ್ತಿ ಮನ್ಪರೆ ಬರ್ಪುನಕ್ಲು ಉಂಡತೆ ಒರಿಯ ತಿಕ್ಕುನಲ್ಲ ಬಾರಿ ಬಂಗ ನಿಜವಾದ ದೇವರೇನು ತೆರಿದು ಭಕ್ತಿ ಮನ್ಪುನಕ್ಲು ಉಂಡತೆ ಒರಿಯ ತಿಕ್ಕುನಲ್ಲ ಬಾರಿ ಬಂಗ ದೇವರು ಪನ್ಪೆರಿ ಆನತ್ ತುಲೆ 7ನೇ ಅಧ್ಯಾಯ 3ನೇ ಶ್ಲೋಕ ಭಗವಂತ ಪನ್ಪುನ ಪಾತ್ರ ಅರ್ಥ ಮಂತುಲ್ಲೆ ಮನುಷ್ಯಾನಾಂ ಸಹಸ್ರೇಶು ಕಶ್ಚಿತ್ ಯತತಿ ಸಿದ್ಧಯೇ ಯತತಾಮಪಿ ಸಿದ್ಧಾನಾಂ ಕಶ್ಚಿನ್ ಮಾಂ ವೇತಿ ತತ್ವತಃ ತತ್ವತಃ ವಾಸ್ತವಿಕ ಸತ್ಯ ತೇರಿನಕ್ಲು ಉಂಡತೆ ಬಾರಿ ಬಂಗ ಈ ಕಲಿಯುಗಾಡು ಅವೇ ಸತ್ಯ ತೇರಿನಕ್ಲು ತಿಕ್ಕುನೇ ಬಂಗ ದೇವರ ಪನ್ಪೆರು 1000 ಜನಕ್ಕುಲ್ಡಾಗೆ ಒರಿಯ ಪರಿಪೂರ್ಣತೆಗೋಸ್ಕರ ಪ್ರಯತ್ನ ಮನ್ಪೆ ಪಂಡ 1000 ಜನಕ್ಕಲು ಬರ್ಪೇರು ಅದೇ ಐಟಿ ಏರಾಲ ಒರಿಯೇ ಪರಿಪೂರ್ಣತೆ ಹಿಂಗ ಜೀವನ ಪರ್ಫೆಕ್ಷನ್ ಬೋರ್ಡು ಪಂಡದು ಪ್ರಯತ್ನ ಮನ್ಪೆಗೆ ಪರಿಪೂರ್ಣತೆನ ಸಾಧಿಸೈನ್ ಎಟ್ಲ ಬೊಕಾಯಿ ಒಯ್ಟ್ ಇಟ್ಟು ಪೋಪೆ ಪುದರ್ದ ನೆಟ್ ಕಾಸದ ನೆಟ್ ಪೂರ ಡಿಸ್ಟ್ರಾಕ್ಷನ್ ಹೈಯೆಸ್ಟ್ ಡಿಸ್ಟ್ರಾಕ್ಷನ್ ಪೋಪನಕ್ಲ ಒರಿಯೇ ಏನನ್ನು ನಿಜವಾದ ಅರ್ಥ ಮಂತೊಂದೇ ಪನ್ಪುನಲ ಕಷ್ಟ ತುಲೆ ಒರಿಯೇ ದೇವರಿನ ಸರಿಯಾದ ತಿಕ್ಕುನಕ್ಲೆ ಬಂಗ ಈ ಕಲಿಯುಗಾಡು ಅವೇ ಮಾತೆಲ್ಲ ಒಳ್ಳೆ ಇರುತ್ತೆ ಕೆಲವರಿಗಾವು ಇತ್ತು ಜನ ದೇವಸ್ಥಾನಕ್ಕೆ ಪೋಪೇರಿ ಇತ್ತು ಜನ ಬೇತೆ ಬೇತೆ ಸಂಸ್ಥೆ ಇತ್ತು ಕ್ಲಾಸಿಗೆ ಏನು ಇರತ್ತೆ ಅಕ್ಲೇನು ಭಕ್ತರೇನು ಪನೇರ ಆಪುಂಡ ಇಚ್ಚಿ ಅವೇ ಜನ ಜಾಸ್ತಿ ಒಳ್ಳೆ ಕೆಲವರಿಗೆ ಅಂಚಾವು ಅತ್ತೆ ಅಲ್ಪ ಜಾಸ್ತಿ ನಮ್ಮ ಪಂಡ ನಮ್ಮ ದೇವರನ ವಿಷಯ ಕಲ್ಪರ ಬರ್ತನೆ ಅಚ್ಚಪ್ಪ ದೇವರನ ವಿಷಯನ ಪಂಡ ನಮ್ಮ ಫೋಕಸ್ ಉಂಡತೆ ಶಾಸ್ತ್ರದ ಮಿತ್ತು ಕೊಡತೆ ಶಾಲೆಗೆ ನಮ್ಮ ಕಲ್ಪರ ಬೋಗಪ್ಪ ಅದೇ ನಮ್ಮ ಫೋಕಸ್ ಟೆಕ್ಸ್ಟ್ ಬುಕ್ ಕೊಡ್ಬೋದು ಅದೇ ಆಯ್ತು ದಾದ ಪಂತ್ರ ಅವು ಎಲ್ಲ ಎಕ್ಸಾಮ್ ಬರ್ಪುನ ಅದೇ ಊರ್ದ 25 ಸುದ್ದಿ ಪಾತ್ರ ನಾವು ದಾಲ ಪ್ರಯೋಜನ ನಾ ಪನ್ಪು ನಕ್ಲಿಗೆ ಪ್ರಯೋಜನ ಉಂಡ ನಕ್ಕೇನು ನಕ್ಲಿಗೆ ಪ್ರಯೋಜನ ಉಂಡತೆ ಇಂದು ತುಲೆ ಬುದ್ಧಿವಂತರು ಇದೇನು ಅರ್ಥ ಮಂತೋನು ಬೇರೆ ಅದೇ ಓಲು ಪೋಂಡಲ್ಲ ಅಕ್ಲೆ ಅರ್ಥ ಮಂತೋನು ಬುದ್ಧಿವಂತರಿಗೆ ಪುರುಪುಣತೆ ನಮ್ಮ ದಾಯಿ ಬೈದ ಅದೇ ಸ್ವಲ್ಪ ದಾದ ಚರ್ಚೆ ಅವನು ನಕ್ಲಿ ಮತ್ತೆ ಫೋಕಸ್ ಬಂದ್ಪೇರು ಅದೇ ಅಂದ್ರೆ ಬುದ್ಧಿವಂತರ ಅಂಚಿನ ಅಲ್ಪರ್ದು ಮಾತ್ರ ಮೆಲ್ಲ ಎಸ್ಕೇಪ್ ಆಪೇರು ಅದೇ ಬುದ್ಧಿವಂತರ ಅಂಚಿನ ಜಾಗಡೆ ಮತ್ತೆ ಕಲ್ಪರೆ ನಮ್ಮ ಕೋಲ್ ದೇವರನ ವಿಷಯ ಎಡ್ಡೆಡ್ ಕಲ್ಪರೆ ಆಪುಣ ಅಂಚಿನ ನಮ್ಮ ಸಂಸ್ಥೆಗೆ ಕನೆಕ್ಟ್ ಆದಿಲ್ಲ ಪ್ರಭುಪಾದರನ ಕ್ರಿಪೇಟ್ ಅಂಚನೆತ್ತ ನಮ್ಮ ಪೂರ್ಣ ಪ್ರಯೋಜನ ಪಡೆಯೊಡವೆ ಅಂಚೆ ಕಪಿಲ ಭಗವಂತ ಐನಿತ್ತ ನೆಕ್ಸ್ಟ್ ಪನೇರ ಪಿದಾಡ ಒಂದು ಲೇರ್ ಅವೇ ನಮ್ಮ ತೂಪ ಈ ಅಧ್ಯಾಯ ಭಾರಿ ಪೊರ್ಲುದ ಶ್ಲೋಕ ಬರ್ಪುಣು ದೇವೇಡ ನಮ್ಮ ಇಂಚ ಮನಸ್ಸು ಮುಂತಾವನೆ ತುಲೈನೆ ಪನ್ಪೇರು ಇತ್ತೆ ಯಾನ ಮನಸ್ಸನ್ನು ಕೇಂದ್ರೀಕರಿಸವನ ವಿಷಯ ಇತ್ತನ ಯೋಗ ಪದ್ಧತಿನ ವಿವರಿಸವೆ ಅಮ್ಮ ಏನಮ್ಮ ಯಾನಿರೆಗ್ ಮನಸ್ಸಿನ ಎಂಚ ದೇವೇಡ ಉಂತವನೆ ಐನಿ ಯಾನಿರೆಗ್ ವಿವರಿಸವೆ ಇತ್ತೆ ಈ ಪದ್ಧತಿದ ಅಭ್ಯಾಸ ವ್ಯಕ್ತಿ ಪ್ರಸನ್ನನಾವಲಿ ತುಲೆ ನಮ್ಮ ಪ್ರಸನ್ನ ಆಪಗೆ ಪ್ರಸನ್ನಾತ್ಮ ಅಂತ ಪನ್ಪೇರು ಭಗವದ್ಗೀತೆ ಪನ್ನಾಗ ಕೃಷ್ಣ ಭಗವಂತ ಪನ್ಪೇರು ಬ್ರಹ್ಮಭೂತ ಪ್ರಸನ್ನಾತ್ಮ ತುಲೆ ಪ್ರಸನ್ನ ಮುಲ್ಪ ವಿಷಯ ಬತ್ತು ನಾನೇನು ಭಗವದ್ಗೀತೆ ತೋಜಾವೆ ಪಂಡ ಭಗವದ್ಗೀತದ ಆಧಾರದ ಅರ್ಥ ಮನ್ಪಂಡ ಮಂಡಿಗೆ ಪೂಪುಂಡು ಇಜಿನ ಯಾ ಮುಲ್ಪ ಎಂಚಿನಲ್ಲ ಪಂಡ ನಿಕ್ಲ ಮಂಡಿಗೆ ಬರ್ತುಜವು ವಿಷಯ ಅವೇ ಹಂಚದು ಭಗವದ್ಗೀತದ ಭಾರಿ ಪೊರ್ಲುಡು ಪನ್ಪೇರು ತುಲೆ ಏತ್ ಪಂಡ 58ನೇ ಶ್ಲೋಕ ಎನ್ಮ 10ನೇ ಶ್ಲೋಕ ಬರ್ಪುಂಡು ಒಂದು ನಿಮಿಷವೇ ಭಾರಿ ಪೊರ್ಲುದ ಶ್ಲೋಕ ಬರ್ಪುಂಡು ಓಕೆ 54 53 ಆಜತ್ 55 54 ಅವೇ ಮಾತೆರೆಗಲ ತೋಜುನ್ ಅದೇ ಶ್ಲೋಕ ತೋಜುನ್ ತುಲೆ ಅರ್ಥ ಮಂತೊಲೆ ಪ್ರಸನ್ನಾತ್ಮ ಒಂಜಿ ವ್ಯಕ್ತಿ ಪ್ರಸನ್ನಾತ್ಮ ಎಂಡ ಆಯ್ಗ ದಾದ ಮತ ಆಪುಂಡು
ಈ ಶ್ಲೋಕ ನಮ್ಮ ಅರ್ಥ ಮಂತು ನೋಡಿ ತುಲೆ 54ನೇ ಶ್ಲೋಕ ಭಗವದ್ಗೀತೆ ಅತೆ ಅಂಚದೊಂದು ರಡ್ಡ್ ಗ್ರಂಥ ನಮಕ್ ಎಡ್ಡೆಡ್ ಅಂಡರ್ಸ್ಟ್ಯಾಂಡ್ ಬೋಡು ನೆತ್ತ ಕನೆಕ್ಷನ್ ಎಂಚಿನ ನಮಗೆ ಗೊತ್ತುಬೋಡು ಭಗವಂತ ಪಂಪರ್ ಬ್ರಹ್ಮಭೂತ ಪ್ರಸನ್ನಾತ್ಮ ನ ಶೋಚತಿ ನ ಕಾಂಕ್ಷತಿ ಸಮಾ ಸರ್ವೇಷು ಭೂತೇಷು ಮದ್ಭಕ್ತಿ ಲಭತೆ ಪರಾಂ. ಬ್ರಹ್ಮಭೂತ ಪ್ರಸನ್ನಾತ್ಮ ಏರು ಆಧ್ಯಾತ್ಮಿಕ ನೆಲೆಟುಪ್ಪುನಗಳು ಕೂಡಲೇ ಬ್ರಹ್ಮನ್ ಸಾಕ್ಷಾತ್ಕಾರನ್ ಪಡೆಬೇರೆಂದು ಮುಲ್ಪ ಪಂಪಾರು ಪಂಡ ಮುಲ್ಪ ಬ್ರಹ್ಮನ್ ಸಾಕ್ಷಾತ್ಕಾರ ಪಂಡ ಈ ಶ್ಲೋಕಡ್ ಉಂಡತೆ ಮಸ್ತ್ ಮೀನಿಂಗ್ ಉಂಡು. ಒಂಜಿ ಮೀನಿಂಗ್ ಎಂಚಿನ ಪಂಡ ಇದನ್ನು ಬೇತ ಬೇತ ಆಚಾರ್ಯರು ತೆರಿಪಾವೇರು ಮುಲ್ಪ ಒಂಜಿ ಬ್ರಹ್ಮಭೂತ ಅವಸ್ಥೆ ಪಂಡ ಒಂಜಿನ ಮೀನಿಂಗ್ ಎಂಚಿನ ಪಂಡ ಯಾನ್ ಆತ್ಮ ಪಂಡದ ಅರ್ಥ ಮಂತೊನ್ನ ಅವೇ ಏರೆಗೆ ಯಾನ್ ಆತ್ಮ ಪನ್ಪನ ವಿಷಯ ಗೊತ್ತಾಪಣಿ ಅಕ್ಲು ಪ್ರಸನ್ನ ಆತ್ಮ ಪ್ರಸನ್ನ ಪೆರಿಗೆ ಪೂರ್ಣ ಆನಂದರ್ದು ಬರ್ಪೆರಿಗೆ ದಯಪಂಡ ಅಕ್ಲು ಬೊಕ್ಕ ಒಯ್ಕಲ ಬೇಜಾರ್ ಮನ್ಪು ಜರಿಗೆ ನ ಶೋಚತಿ ಒವೇ ವಿಷಯಡ್ಲ ಎನ್ನ ಜೀವನ ಅಂಚಾಂಡ್ ಅಕ್ಲ ಅಂಚ ಮಂತೇರು ಮೆಕ್ಲು ಇಂಚ ಮನಿ ಎಂಚಿನೇರು ಮನ್ಪಾಡು ಅಕ್ಲು ಬೇಜಾರ್ ಮನ್ಪುನ್ನೆ ಇಜ್ಜಿರಿಗೆ ಪಣ ಅಕ್ಲ ಗೊತ್ತಾಂಡ್ ಅದೇ ಯಾನ ಆತ್ಮ ನಾ ಕಾಂಕ್ಷತಿ ಇಂಕ ಅವು ಬೋಡು ಗಾಡಿ ಬೋಡು ಬಂಗ್ಲೆ ಬೋಡು ಆಸ್ತಿ ಬೋಡು ಪಾಸ್ತಿ ಬೋಡು ಅಂದ್ಲ ಪನ್ಪು ಜರಿಗೆ ಸಮಾ ಸರ್ವೇಶು ಭೂತರಿ ಹಾಕ್ಲಿ ಪೂರ ಎಡಲ ಆತ್ಮನ್ ತೂಪೆರಿಗೆ ಮಾತೆರ್ನೆಲ್ಲ ಎಡ್ಡೆ ಮನ್ಪೆರೆ ತೂಪೆರಿಗೆ ಅದೇ ಮಾತೆರೆಗ್ಲ ಎಡ್ಡೆ ಮನ್ಪೊಡೆ ಅನ್ ದೇವರನ ಬಗ್ಗೆ ಪಣದು ಕೊಡು ಇಂಕೀತು ಖುಷಿ ತಿಕ್ಕಣು ಭಗವದ್ಗೀತಾ ಕ್ಲಾಸ್ಗೆ ಅಂದತೆ ದೇವರನ ವಿಷಯ ಇಂಕಿ ಇತ್ತನೇಟೆ ಹಿಂಗೆ ಗೊತ್ತೇ ಇಜ್ಜಾನಿ ಯಾನ ಆತ್ಮ ಪಂಡದು ಯಾನ್ ಇಡೀ ಶರೀರ ಅಂದೆ ಎನ್ನದು ಇಡೀ ಜೀವನ ಹಾಲು ಮನ್ಪುನೇಟಿತ್ತೆ ಅಣ್ಣ ದೇವರನ ದಯರ್ದು ಅದೇ ಹಿಂಗೆ ಗೊತ್ತಾಣಿ ಯಾನ ಆತ್ಮ ಪಂಡದು ತುಲೆ ಅಧ್ಯಾತ್ಮಡ್ ಬತ್ತನ ವ್ಯಕ್ತಿ ನಿಜವಾದ್ಲ ಮಾತೆರ್ನೆಲ್ಲ ಎಡ್ಡೆ ಮನ್ಪೆರಿಪಿದಡ್ವೆ ಕಲ್ಯಾಣ ಅವೇ ಮಾತೆರೆಗ್ಲ ಎಡ್ಡೆ ಆವಡು ನೆನ್ವೆ ಅದೇ ಎಷ್ಟೋ ಜನ ಉಳ್ಳೇರು ದೇವರನ ಬಗ್ಗೆ ಗೊತ್ತಿ ಜನಕ್ಲು ಅದೇ ಅಕ್ಲೆಗಾಯ ಪಣದು ಕೊರೋಡು ತಿರುಪಾದು ಕೊರೋಡು ಉಪ್ಪುನಿ ಅವೇ ಅಂಚದಾಯ ಪ್ರಸನ್ನಾಪೆ ತುಲ ಐನೇ ಮುಲ್ಪ ಪನ್ಪುನೆ ಭಾಗವತ ಬ್ರಹ್ಮಭೂತ ಪ್ರಸನ್ನಾತ್ಮ ಕಪಿಲ ಭಗವಂತ ಐನೇ ಪನೊಂದುಲ್ಲೇರು ತುಲೆ ಈ ಪದ್ಧತಿದ ಅಭ್ಯಾಸದ ವ್ಯಕ್ತಿ ಪ್ರಸನ್ನ ಆವುಲಿ ఆయన మనస్సంచ ತುಲೆ ಏರ್ನ ಮನಸ್ಸು ದೇವೇಡ ಉಂಡು ಭಗವಂತ ಬಾರಿ ಪೊರ್ಲುಡು ಪನ್ಪೇರು ಆಜಿನೇ ಅಧ್ಯಾಯ ಅಂಚದು ಪ್ರಶಾಂತ ಮನಸಂಯೇನಂ ಯೋಗಿನಂ ಸುಖಮುತ್ತಮಂ ಪ್ರೀತಿ ಶಾಂತರಜಸಂ ಬ್ರಹ್ಮಭೂತ ಅಕಲ್ಮಸಂ ಬಾರಿ ಪೊರ್ಲುದ ಶ್ಲೋಕ ಬರ್ಪುಂಡು 27 ಆಜಿನ ಅಧ್ಯಾಯದವೇ ಪ್ರಶಾಂತ ಮನಸಂಯೇನಂ ಯೋಗಿನಂ ಸುಖಮುತ್ತಮಂ ಪ್ರೀತಿ ಶಾಂತರಜಸಂ ಬ್ರಹ್ಮಭೂತ ಅಕಲ್ಮಷಂ ಮುಲ್ಪಲ ಬ್ರಹ್ಮಭೂತ ಶಬ್ದವತ್ತು ಅವೇ ಅದಕ್ಕೋಸ್ಕರ ಪನ್ನೆ ಈ ಶ್ಲೋಕನ್ ಅದೇ ಸೀದಾ ಪೊಕ್ಕಡೆದೆತ್ತು ತೋವೇನತ್ತವೆ ಪೂರಾ ಶಾಸ್ತ್ರದ ಸಂಬಂಧ ಅವೇ ಅದೇ ಮಾತು ದಿಕ್ಕಿಲ್ಲ ನಮಗೆ ಗೊತ್ತಾಗಿ ನಮ್ಮ ಸಂಪ್ರದಾಯದ ಕ್ಲಾಸ್ಗೆ ಏನೇ ಅದೇ ಅಂಚಾಣನೆ ನಮಗೆ ಈ ವಿಷಯ ಮತ್ತೆ ಗೊತ್ತಾಪನೆ ಮಾತು ದಿಕ್ಕಿಲ್ಲ ಇದನ್ನು ಪಣ್ಣದ ಕೊರ್ಪೂಜಾರು ಅವೇ ಸಂಬಂಧ ಇಂಚಿನ ಶಾಸ್ತ್ರದ ಅವೇ ಅದಕ್ಕೋಸ್ಕರ ಪನ್ಪಂಚದ ಮುಲ್ಪ ಭಗವಂತ ಪನ್ಪೇರು ಅರ್ಜುನಾಗ ಆಜಿನ ಅಧ್ಯಾಯ ದಯಪಂಡ ಧ್ಯಾನ ಯೋಗ ಅವೇ ಅದು ಮುಲ್ಪ ಇತ್ತೆ ಪನ್ಪುಲ್ಲ ಕಪಿಲ ಭಗವಂತ ದೇವೇಡ ಇಂಚ ಮನಸ್ಸುನು ಅಂತವನೇ ಧ್ಯಾನ ಯೋಗನ ಪಣದ್ ಕೊರ್ಪೇರು ಅಂಚದ ಭಗವಂತ ಪನ್ಪೇರು ಭಗವದ್ಗೀತೆಡೆ ಎಂಡ ಮನಸ್ಸುನು ಉಂತಾಯಿನ ಯೋಗಿ ನಿಶ್ಚಯವಾದಲ ಅಲೌಕಿಕ ಸುಖದ ಅತ್ಯುನ್ನತ ಪರಿಪೂರ್ಣತೆ ಮುಟ್ಟುವೆಗೆ ಅವೇ ಅತ್ಯುನ್ನತ ಪರಿಪೂರ್ಣತೆ ಪಂಡ ಅಲೌಕಿಕ ಸುಖ ಪಂಡ ಉನ್ನತೆ ಆಧ್ಯಾತ್ಮಿಕ ಸುಖ ಇದೆ ಕಥಾ ಉಪನಿಷತ್ತಡು ಯಮರಾಜರು ಪನ್ನಗ ಪಂಡ ಏರು ಆ ಒಂದು ದೇವರನ್ ಸಾಕ್ಷಾತ್ಕಾರ ಮಂತದೇರು ಅವ್ರ ಪನ್ಪೇರು ಅಕ್ಲು ಹರ್ಷ ಶೋಕನ್ ಬುಡ್ಪೇರು ಅಂತ ಪನ್ಪೇರು ಹರ್ಷ ಶೋಕ ಪಂಡ ಖುಷಿ ಬೊಕ್ಕ ಬೇಜಾರ್ನ ಹರ್ಷ ಶೋಕನ್ ಬುಡ್ಪುನೆ ಪಂಡ ಭೌತಿಕ ಸುಖ ದುಃಖನ್ ಬುಡ್ಪುನೆ ಎಂದು ಆಧ್ಯಾತ್ಮಿಕ ಸುಖನತ್ತು ಅವೇ ಪಣ ಅಕ್ಲಿಗೆ ಆತ ಆನಂದ ತಿಕ್ಕೊಂಡು ಈ ಭೌತಿಕ ಸುಖ ಅಕ್ಲಿಗೆ ಬಾ ಅಂದುದಾದ ಪೊಕ್ಕಡೆ ಪುದರ್ಗೆ ಮಾತ್ರ ಸುಖ ನೆಟ್ಟು ದುಃಖನೇಂದ ಅಕ್ಲಿ ಎನ್ನುವರು ಅವೇ ಅಕ್ಲೆ ಗೊತ್ತಾ ಬಂದು ಪಂಡ ತುಲೆ ನಮಕಿತ್ತೆ ಸುಖ ಎಂಚಿನ ಅಂದೇ ಗೊತ್ತಿಜಿ ಪಂಡ ನಮ್ಮ ಏತ ಅಜ್ಞಾನಿ ಪಂಡ ಶಾಸ್ತ್ರ ಪನ್ಪುಂಡು ನಮ್ಮ ಉಂಡತೆ ಕಲಿಯುಗದಕ್ಲಿ ಏತ ಅಜ್ಞಾನಿ ಪಂಡ ದುಃಖದ ಕಮ್ಮಿನ ಸುಖ ಎನ್ನು ನೆಗೆಕ್ಲು ಈ ಪ್ರಾಬ್ಲಮ್ ಉಂಡು ಮಸ್ತ್ ಆ ಪ್ರಾಬ್ಲಮ್ ಸಾಲ್ವ್ ಅಣ್ಣ ಯಾನ್ ಸುಖಿ ಹೊಲ್ತು ಸುಮ್ಮ ನಲ್ಲ ಕೆಲವು ಪ್ರಾಬ್ಲಮ್ ಇಂದ ಅಕ್ಲ ಜೀವನ ತುಲೆ ಏತ ಅಜ್ಞಾನಿ ಪಂಡ ಶಾಸ್ತ್ರ ಪಂಡ ಕೊರ್ಪುಣಿದೇನೆ
ಕಲಿಯುಗದಕ್ಲಿ ಈತು ಮೂರ್ಖೇರ್ ಪಂಡ ದುಃಖದ ಕಮ್ಮಿನ ಸುಖ ಎನ್ನುನೆ ಅಕ್ಲಿಗೆ ಭೌತಿಕ ಸುಖ ಪಂಡನೆ ಎಂಚಿನ ಗೊತ್ತಿಜ್ಜಿ ಅವೇ ಅಂಚಿನಗೆ ಈ ಕಲಿಕಾಲ ಎತ್ತು ಬಲ್ಲ ಉಂಡುತ್ತಲೆ ಅವೇ ಅಂಚ ನಿಜವಾಯಿನ ಸುಖ ಯಾಪತಿಕ್ಕು ನಮ್ಮ ಭಕ್ತಿಗೆ ಬತ್ತದ ದೇವರ್ನ ವಿಚಾರನ ಶ್ರವಣ ಮಂತದ ಐನ್ ಯಾಪ ಆಚರಣೆಗೆ ಕನಪ ಜ್ಞಾನಂ ವಿಜ್ಞಾನ ಸಹಿತಂ ಅಪಗ ನಮ್ಮ ಪೂರ ದುಃಖದ ಪಿದೆ ಬರ್ಪ ಅವೇ ಥಿಯರಿ ಕಲ್ಪೋಡು ಫಸ್ಟ್ ಬೊಕ್ಕ ಜೀವನಗ ಮೆಲ್ಲ ಮೆಲ್ಲ ಚೂರ್ ಚೂರ ಅಣ್ಣ ಅಪ್ಲೈ ಮನ್ಪೋಡು ಅವೇ ಅಪ್ಲೈ ಮಂತು ತೋಡಪ್ಪ ನಮಗೆ ಗೊತ್ತಾಪುಂಡು ಓ ಇಂಚತೆ ದೇವರನ ಬಗ್ಗೆ ಕೇಂದ್ರ ನಮ್ಮ ದೇವಸ್ಥಾನಕ್ಕೆ ಪೋಂಡ ನಮ್ಮ ಪಂಡ ದೇವಸ್ಥಾನಕ್ಕೆ ಪೋಪುನಂದೇ ಬೇತೆ ಉಪ್ಪುಂಡು ದುಂಬುದೆಲ್ಲ ಕಾದುಪ್ಪು ಜೊತೆ ನಮ್ಮ ಉಳ್ಳ ಇದ್ರೆ ಫುಲ್ಲು ಚೇಂಜ್ ಆದುಪ್ಪ ಅದೇ ದೇವರನ ಮಿತ್ತು ನಮ್ಮ ಕಂಚಿನ ಒಂಜಿ ಶ್ರದ್ಧೆ ಉಪ್ಪುಂಡು ಅದೇ ಯಾಪಲ ಪೋಯಿನ ಫೀಲಿಂಗ್ ಬರ್ಪುಜಿ ಡಿಫ್ರೆಂಟ್ ಫೀಲಿಂಗ್ ಬರ್ಪುನತೆ ದೇವರನ ಮಿತ್ತು ಶ್ರದ್ಧೆ ಬರ್ಪುನತೆ ಒಂಜಿ ಅಡ್ಡ ಬೂರು ನೇಟು ಕೈ ಮುಗಿಪ್ಪು ನೇಟು ದೇವರನ ದರ್ಶನ ಮನ್ಪು ನೇಟವೇ ಐಕೋಸ್ಕರ ಮುಲ್ಪ ನಮ್ಮ ಇದೇನು ತಿರಿಯೋಡು ಪನ್ಪುನೆ ತುಲೆ ಭಗವಂತ ಪನೊಂದುಲೇರು ದೇವೇಡ ಮನಸ್ಸನ್ನು ಉಂತಾಯಿನ ಯೋಗಿ ಉಂಡತೆ ಐ ನಿಶ್ಚಯವಾದ್ಲ ಅಲೌಕಿಕ ಸುಖದ ಅತ್ಯುನ್ನತ ಪರಿಪೂರ್ಣತೆಯನ್ನು ಮುಟ್ಟುವೆಗೆ ಬೊಕ್ಕ ಆಯನ ಉಂಡತೆ ಈ ರಜೋಗುಣನ್ ಮೀರ್ನ ಯಾಪೆ ಈ ರಜೋಗುಣಟೆ ಕಾಮ ಕ್ರೋಧ ಅನುಮತ ಬರ್ಪುನೆ ಮೀರ್ನ ಯಾಪೆ ಆಯೆ ಪರಮೋನ್ನತನೊಟ್ಟಿಗೆ ಪಂಡ ದೇವರನೊಟ್ಟಿಗೆ ಆಯನ ಸಂಬಂಧನ ಆಯ ಸಾಧಿಸವೆ ಏಕತ್ವ ಪಂಡ ದೇವರ್ಲ ನಮಲ ಒಂಜಿ ಅತ್ತು ಪಂಡ ಗುಣಟ್ಟು ದೇವರ್ಲ ನಮಲ ಒಂಜೆ ಅವೇ ಅಂಡ ಪ್ರಮಾಣಡ್ ನಮಕ್ಲ ದೇವರಿಗ್ಲ ವ್ಯತ್ಯಾಸ ಉಂಟು ದೇವರು ಒಂಜಿ ಸೂ ಇತ್ತಲೆಕ್ಕ ನಮ್ಮ ಸೂ ತಕ್ಕಿಡಿ ಇತ್ತಲೆಕ್ಕ ದೇವರು ಒಂಜಿ ಕಡಲ್ ಇತ್ತಲೆಕ್ಕ ನಮ್ಮ ಕಡಲ್ದ ಒಂಜಿ ಡ್ರಾಪ್ ನೀರು ಇತ್ತಲೆಕ್ಕ ಏಕತ್ವನು ಆಯ್ ಸಾಧಿಸವು ಇಂಚಾಯ್ ದುಂಬುದ ಕರ್ಮ ಫಲದ ಬಿಡುಗಡೆ ಹೊಂದು ಆಯನ ಪೂರ ಪಾಪ ಕರ್ಮ ಉಂಡತೆ ಅವು ಪೂರ ನಾಶ ಆಪುಂಡು ಅಕಲ್ಮಶಂ ಕಲ್ಮಶ ಪೋಪುಂಡು ಅದೇ ನಮ್ಮ ಸುಮಾರು ಜನ್ಮ ಜನ್ಮಾಂತರದ ಕಲ್ಮಶ ಜಿಂಜಿದಂಡತೆ ಈ ಕಲ್ಮಶ ಇಂಚದೆಪ್ಪುನೆ ನಮ್ಮ ದೇವರನ ಬಗ್ಗೆ ಕೇನೋಡು ದೇವರನ ಬಗ್ಗೆ ಕಲ್ಪುಡ ಅಂಚಾಣನೆ ನಮ್ಮ ಕಲ್ಮಶ ಪೋಪುಣತಿ ಈ ಕಲ್ಮಶ ಪತ್ತೊಂದುಂಡತೆ ದೇವರ ನಡೆ ಪಾಯರ ಅಪ್ಪುಚಿ ಅವೇ ಐಕೋಸ್ಕರ ಮುಲ್ಪ ನಮ್ಮ ಅರ್ಥವಂತು ನೋಡು ಈ ಪದ್ಧತಿದ ಅಭ್ಯಾಸದ ವ್ಯಕ್ತಿ ಪ್ರಸನ್ನ ಅವಲಿ ಪರಮ ಸತ್ಯದ ಮಾರ್ಗದ ಕಡೆಗೆ ಕ್ರಮೇಣ ಪ್ರಗತಿ ಸಾಧಿಸಲಿ ನಮ್ಮ ದೇವರ ನಡೆ ಪೋಲಿ ಅವೇ ದೇವಯಾನ ಅಂದ್ ಕೊಡೆ ಮಾತೆಲ್ಲ ಶ್ಲೋಕ ತೂದುಪ್ಪಾರು ಏರು ಸತ್ಯಮೇವ ಜಯತೇನ್ ಅದೇ ಕೊಡೆ ಮಾತೆಲ್ಲ ಶ್ಲೋಕ ರಿಸೈಟ್ ಮಂತಲ್ಲ ಇನ್ನಿಲ್ಲ ಒಂಜಿ ಶ್ಲೋಕ ರಿಸೈಟ್ ಮನ್ಪರಲ್ಲ ನಮ್ಮ ಬಾರಿ ಪೊರ್ಲುದವೆ ಇನ್ನಿಲ್ಲ ಅಂಚಿನ ಇಂಜಿ ಪಕ್ಕಿದ ಮುಂಡಕೋಪನಿಷತ್ ಪನ್ಪುಂಡು ಭಾರಿ ರಹಸ್ಯ ನಮ್ಮ ಶಾಸ್ತ್ರ ಉಂಡತೆ ಭಾರಿ ರಹಸ್ಯವಾದ ವಿಷಯ ಪಂಡು ಕೊರ್ಪುಂಡು ನಮ್ಮ ಕಲ್ಪುಜಾಕೇನು ಅವೇ ಪ್ರಾಬ್ಲಮ್ ಅದೇ ಕಲಿಯುಗಡ್ ಮಲ್ಲ ಪ್ರಾಬ್ಲಮ್ ಅವೇ ಅದೇ ಪಂಡ ದಾಯ್ ಪ್ರಾಬ್ಲಮ್ ಪಂಡ ಕಲ್ಪೆರ್ಲ ಪಂಡ ಓಡೆ ಪೋಪುಣೆ ಅಂದ್ಲ ಗೊಂದಲ ಪಂಡ ಹೆಚ್ಚಿನಗಳು ಉಲ್ಟನೇ ಪಂಡಿಗೆ ಕೊರ್ಪರು ಶಾಸ್ತ್ರವನ್ನು ಅದೇ ಸರಿಯಾದ ಪಂಡಿಗೆ ಕೊರೆಯರು ಅದೇ ಅಂಚೆ ನಮಕ್ ಅಂಚಿನ ಸಂಪ್ರದಾಯ ತಿಕ್ಕದ ಅಂಚಿನ ಸಂಸ್ಥೆ ತಿಕ್ಕೊಂಡು ನೆಟ್ ನಮ್ಮ ಫಿಕ್ಸ್ ಆದ ದೇವರನ ವಿದ್ಯೆ ಕಲ್ತನ ಉಂಡತೆ ನಮ್ಮ ಜೀವನ ಮಿತ್ತು ಬರ್ಪ ನಿಕ್ಲಿಗೆ ಅನುಭವ ಬರ್ಪು ಒಂದು ಕರೆಕ್ಟ್ ಸಾಧಿ ಅತೆ ಸತ್ಯದ ಸಾಧಿಯೇ ನಿಜವಾಯಿನ ಸಾಧಿ ಸತ್ಯಮೇವ ಜಯತೆ ಸತ್ಯಗೆ ಯಾಪಲ ಜಯ ದೇವಯಾನ ಅಕಲ್ ದೇವರನ ಮಾರ್ಗಡ್ ಸೀದಾ ದುಂಬು ಪೋಪೇರ್ ಅವೇ ಅಂಚಿನೊಂಜಿ ನಮಕ್ ತುಲೆ ಶ್ರೀ ರಾಧಾ ಗೋವಿಂದ ದೇವಸ್ಥಾನದ ಅದೇ ಒತ್ತಿರ್ದು ನಮಕ್ ಅಂಚಿನೊಂಜಿ ಕ್ಲಾಸ್ ದೇವರನ ಬಗ್ಗೆ ತಿರಿಯುನ ಅವಕಾಶ ದೇವರು ಅದೇ ಆಚಾರ್ಯರನ ಕೃಪೆ ನಮಕ್ ತಿಕ್ಕದುಂಡು ಅಂಚ ನೆತ್ತ ಸದುಪಯೋಗನ ಮಾತೆಲ್ಲ ಪಡೆಯೋಡು ಪಂಡದು ಯಾನ್ ಮಾತಾಡಲ್ಲ ವಿನಂತಿ ಮನ್ಪುನವೇ ಏರ್ಲ ಪಂಡ ಮುಲ್ಪ ಬತ್ತದ ಎಡ್ಡೆಡ್ ಕಲ್ಪುಲೆ ಓಲ್ಲ ಗೊಂದಲಕ್ಕೆ ಪೋಡ್ಚಿ ಅಡೆ ಇಡೆ ಪಂಡದು ಕೆಲವರು ಪಥಭ್ರಷ್ಟ ಆಪಿರ ಅಲ್ಪ ಏರ್ಲ ಎತ್ತನ ಅಂಚಿಗೆ ಪೋಪುನೆ ಅದೇ ಮುಲ್ಪ ಏರ್ಲ ಎತ್ತನ ಇಂಚಿಗೆ ಪೋಪುನೆ ಅದೇ ಪಥಭ್ರಷ್ಟ ಆಯ್ರಿಜ್ಜಿ ನಮ್ಮ ಬುದ್ಧಿ ಎಂಚಾವಡು ಪಂಡ ವ್ಯವಸಾಯಾತ್ಮಿಕ ಬಹುಶಾಖಾರ್ಯ ಬಲ್ಲಿ ಅದೇ ಪಂಡ ಅಂಚಿ ಇಂಚಿ ಕನ್ಫ್ಯೂಷನ್ ಅದೇ ಕನ್ಫ್ಯೂಷನ್ ದಾಯ ನಮಗೆ ಈತ ಪೊರ್ಲೋಡು ಗೊತ್ತಾವನುಂಡು ಶಾಸ್ತ್ರದ ವಿಚಾರನೆ ಚರ್ಚಾ ಅವನುಂಡು ಬೊಕ್ಕ ಅಂಚಿ ಇಂಚಿ ಪೋದು ನಮ್ಮದಾಯ ಪಥಭ್ರಷ್ಟ ಆಪುನೆ ಇಚ್ಚಿನ ಕ್ಲಾಪೇರ್ ಬೊಕ್ಕ ಹಾಕ್ಲು ಡಿಸ್ಟರ್ಬ್ ಆಪೇರ್ ಲಾಸ್ಟ್ ಏನ್ ಏತೋತುತ್ತೆ ಇಂಚಿನಕ್ಲೆ ಅಣ್ಣ ಬುದ್ಧಿವಂತರ ಹಾಕ್ಲೆ ಫಿಕ್ಸ್ಡ್ ಅದೇ ಏರ್ಲ ಮಂಡೆ ತಿರ್ಗಾರ ಹಾಕುದು ದಾಯ ಪಂಡ ಅಕ್ಲ ನಿಷ್ಠೆ ಬೈದ ನಕ್ಲಿಗೆ ಅದೇ ಪಂಡ ತುಲೆ ಶ್ರದ್ಧೆಡ್ ರಡ್ಡುಂಡು ಒಂಜಿ ಕೋಮಲ ಶ್ರದ್ಧೆ ಪಂಡದು ಬೊಕ್ಕೊಂಜಿ ನಿಷ್ಠಾ ಶ್ರದ್ಧೆ ಪಂಡದು ಈ ಕೋಮಲ ಶ್ರದ್ಧೆ ಉಂಡತೆ ಬಾರೆದ ಮರ ಇತ್ಲೆಕ ಬಾರೆದ ಮರನ ಏರ್ಲ ನೂಗುತು ಮಗುಪೊಲಿ ಅದೇ ಅಣ್ಣ ಒಂಜಿ ಆಲದ ಮರ ಉಂಡು ಅದೇ ಆಯ್ನ ಮಲ್ಲ ಆಣೆ ಬತ್ತದ ತಿರ್ಗಾಂಡಲ್ಲ ಅವ್ ಮೆದುಕುಜಿ
ಅವೇ ನಮ್ಮ ಕೋಮಲ ಶ್ರದ್ಧೆ ಹಿಡ್ದು ನಿಷ್ಠೆಗೆ ಬರೋಡು ಇದು ಭಕ್ತಿದ ಹೈ ಲೆವೆಲ್ ಅವೇ ಅಂಚದು ಭಕ್ತಿಡು ಸುಮಾರು ಸ್ಟೇಜ್ ಉಂಡು ಶ್ರದ್ಧಾ, ಸಾಧು ಸಂಘ, ಭಜನ ಕ್ರಿಯಾ, ಅನರ್ಥ ನಿವೃತ್ತಿ, ನಿಷ್ಠ. ಅನರ್ಥ ನಿವೃತ್ತಿ ಆಣನೆ ನಿಷ್ಠೆ ವರ್ಪುನೆ ಈಜನ ವರ್ಪುಜಿ ಅವೇ ನಮ್ಮ ತೆರೆಯೋಡಾಯನ ವಿಷಯ ಅನರ್ಥ ಉಲ ಹಿಡ್ದು ಪೋಂಡನೆ ನಿಷ್ಠೆ ಬರ್ಪುನೆ ಬಾಕಿ ಮಾತಲೆ ವರ್ಪುಜಿ ತುಲೆ ಕೋಮಲಾಡ್ ಉಪ್ಪರ್ ಅಕ್ಲೆ ಇಂಚಿ ಪನ್ನ ಇಂಚಿ ಅಂಚಿ ಪನ್ನ ಅಂಚಿ ಪತ್ತ ಭ್ರಷ್ಟೇರು ಇಂಚಿನಕ್ಲೆಗೆ ದೇವರ ನಾಡೆ ಪಾಯರ ಅಪ್ಪುಜಿ ಪಣ ಇವ್ರು ಒಂಜಿ ಟ್ರ್ಯಾಕ್ ಅದೇ ಟ್ರ್ಯಾಕ್ ಒಂಜೆ ಪತ್ತೋಡು ನಮ್ಮ ಕರೆಕ್ಟ್ ಟ್ರ್ಯಾಕ್ ಪತ್ತೋಡು ನಮ್ಗೆ ಗೊಂದಲ ಆಯ್ರವಲ್ಲಿ ಇದನ್ನು ಮಹಾಭಾರತ ಪನ್ಪುಂಡು, ಗರುಡ ಪುರಾಣ ಪನ್ಪುಂಡು. ಅದೇ ಪಣ ಈ ಶಾಸ್ತ್ರದ ರಹಸ್ಯ ತೇರುನ ಅತ್ ಸುಲಭದ ಕೆಲಸ ಅತ್ತು ಪಂಡ ಮಹಾಭಾರತಡು ಯಕ್ಷ ಒಂಜಿ ಜಾಗೆಡು ಒಂಜಿ ಶ್ಲೋಕ 4 ಪ್ರಶ್ನೆಗೆ ಏನ್ ಬೇರು 4 ಭಾರಿ ಎಡ್ಡೆ ಪ್ರಶ್ನೆ ತುಲೆ ನಮ್ಮ ತೆರೆಯೋಡಾಯ್ನ ಒಂಜಿನದ ಈ ಜಗತ್ತಡು ಸುಖವಾದ ಉಪ್ಪುನ ಕ್ಲಿಯರ್ ಅಂದ್ ರಡ್ನೆದ ಈ ಜಗತ್ತಡ ಮಲ್ಲ ಆಶ್ಚರ್ಯ ಎಂಚಿನ ಅಂದು ಮೂಜಿನದ ಸಾದಿ ಎಂಚಿನ ಅಂದು ಸಾದಿ ಎಂಚಿನ ಅಂದು ನಾಲ್ನೆದ ವಾರ್ತೆ ಎಂಚಿನ ಅಂದು ತುಲೆ ಭಾರಿ ಇಂಟ್ರೆಸ್ಟಿಂಗ್ ಕ್ವಶನ್ ನಾಲ್ಲ ಅದೇ ಅಣ್ಣ ಆಶ್ಚರ್ಯವಾಯಿನ ವಿಷಯ ಮಾತ್ರೆಗಳ ಗೊತ್ತು ನಾನು ಸಾದಿ ಎಂಚಿನ ಸಾದಿ ತೆರಿವು ನಾತ್ ಸುಲಭ ಇಜ್ಜಿಗೆ ಏನು ಪಂಡದ್ ಕೊರ್ಪೇರವೇ ಭಾರಿ ರಹಸ್ಯವಾಯಿನ ವಿಷಯ ನಮಗೆ ಶಾಸ್ತ್ರ ಗೊತ್ತಾವಣಿ ಇದನ್ನು ಮಾತ್ರ ನಮ್ಮ ತಿರೋಡು ಅಂಚದ ನಮ್ಮ ಪರಮ ಸತ್ಯದ ಮಾರ್ಗದ ಕಡೆಗೆ ಕ್ರಮೇಣ ಪ್ರಗತಿ ಸಾಧಿಸೋಲಿ ಅದೇ ನಮ್ಮ ಒಂಜೆಟ್ ಫಿಕ್ಸ್ ಆನ ಪೊರ್ಲುಡ್ ದೇವರ ವಿಚಾರ ಕಲ್ತಂಡದೆ ಈ ಭಗವದ್ಗೀತಾ ಭಾಗವತಂದ ಮೂಲಕ ನಮ್ಮ ದೇವರ ನಾಡೆ ಪೋಲಿ ಏಲ ನಮ್ಮನ್ನು ಡಿಸ್ಟರ್ಬ್ ಮನ್ಪರ ಅಪ್ಪಜಿ ನಮ್ಮ ಫಿಕ್ಸ್ ಆದು ಪಡ್ ನಮ್ಮ ಬುದ್ಧಿ ಎಂಚಾವ್ರು ಪನ್ಪರ್ ದೇವರ ವ್ಯವಸಾಯಾತ್ಮಿಕ ಅವೇ ಬುದ್ಧಿ 1 ಪಾಯಿಂಟೆಡ್ ಇಂಟೆಲಿಜೆಂಟ್ ಅವ್ರಿಗೆ ಬಹುಶಾಖಾಯರವಲ್ಲಿ ಬಹುಶಾಖ ಪಂಡ ಐಟ್ ನೆಟ್ ಪಂಡ ಗೊಂದಲ ಆ ಗೊಂದಲಾಡ್ದು ನಮ್ಮ ಬಿಡುಗಡೆ ಆವಡವೆ ಅಂಚೊಂದು ಮುಲ್ಪ ಭಾವಾರ್ಥ ಪ್ರಭುಪಾದ ನಮಗ್ ಪನ್ಪರು ತುಳಿ ಈ ಅಧ್ಯಾಯಡ್ ಶ್ರೀ ಕಪಿಲ ದೇವೇರ್ನೆಡ್ದು ವಿವರಿಸಲಾಯಿನ ಯೋಗ ಪ್ರಕ್ರಿಯೆ ಅಧಿಕೃತವಾಯಿನ ಬೊಕ್ಕ ಪ್ರಮಾಣಭೂತವಾಯಿನ ಒಂದು ಅಂಚಿನ ಯೋಗ ಪ್ರಕ್ರಿಯೆನ ಕಪಿಲ ಭಗವಂತ ಪನ್ಪೆರೆ ನಮ್ಮ ನೆಕ್ಸ್ಟ್ ಇದನ್ನು ಪೂರ ಕಲ್ಪೆರೋಲ್ಲವೇ ಭಾರಿ ಪೂರ ಐತೆ ಕೆಲವು ಶ್ಲೋಕ ಉಂಡಿ ಅಧ್ಯಾಯ ಅವು ನಮಗೆ ಕಲ್ಪೆರೋಲ್ಲ ಮಾತಾವೆ ಭಾರಿ ಇಂಟ್ರೆಸ್ಟಿಂಗ್ ವಿಷಯ ಭಾರಿ ಪೊಲು ಇಕ್ಲು ಆ ಶ್ಲೋಕನ ಯಾಪಲ ಪನ್ವರ್ದ ಯಾಪಂಡ ದಾಸರ್ ಭಜನೆ ಇಡ್ಲ ನೆತ್ತ ಶ್ಲೋಕನ್ ಪನ್ಪೇರ್ ಅವೇ ಅವನ್ನ ಅಂಚದ ನಮ್ಮ ಇನ್ ಕಲ್ಪೆರ ಮತ್ತುಲ್ಲ ಮಸ್ತ್ ಇಂಟ್ರೆಸ್ಟಿಂಗ್ ವಿಷಯ ಅಂಚಾಯಿ ನಡೆದವ್ರು ಈ ಉಪದೇಶಲೇನು ಮಸ್ತ್ ಎಚ್ಚರಿಕೆಡ್ ಅನುಸರಿಸೋಡಾಪುಂಡು ಆಚಾರ್ಯರೇ ಪನೋಲ್ಲ ಸ್ಟಾರ್ಟಿಂಗ್ಗೆ ಮಸ್ತ್ ಎಚ್ಚರಿಕೆ ಮಸ್ತ್ ಧ್ಯಾನ ಕೊರದು ಆತ ಶ್ರದ್ಧಾ ಪೂರ್ವಕವಾದ ನಮ್ಮ ಅನುಸರಿಸಡಾಪುಂಡು ದಾಯಪಂಡ ಆರಂಭಡ್ ಭಗವಂತ ಯೋಗಾಭ್ಯಾಸದ ಪರಮ ಸತ್ಯನಾಯನ ದೇವೋತ್ತಮ ಪರಮ ಪುರುಷನ ತೆರಿಯುನ ದಿಶೆಟ್ ವ್ಯಕ್ತಿ ಪ್ರಗತಿ ಹೊಂದಲಿ ಪನ್ಪುನೆ ತೆರಿಪಾವಲಿ ದೇವರ ವಿಷಯ ಕಲ್ಪನೆ ನಮ್ಮ ಪ್ರಗತಿ ಮನ್ಪುಲಿ ಡೈಲಿ ನಮ್ಮ ಭಗವದ್ಗೀತೆ ಭಾಗವತಂ ಕ್ಲಾಸ್ಗೆ ನೋಡವೆ ನಮ್ಮ ಕ್ರಮೇಣ ಆಧ್ಯಾತ್ಮಿಕ ಸಾಧನೆ ನಮ್ಮ ದುಂಬು ಪೋಲಿ ಹೂವ ಅದ್ಭುತ ಯೋಗ ಶಕ್ತಿನ ಪಡೆಯುನ ಯೋಗದ ಇಷ್ಟಾರ್ಥ 10 ಪಂಡದ ನೆಕ್ ದುಂಬುದ ಅಧ್ಯಾಯ ಸ್ಪಷ್ಟವಾದ ಪನ್ಪೇರು ಅದೇ ಯೋಗದ ಉದ್ದೇಶ ದೇವರ ಪ್ರಾಪ್ತಿ ಮನ್ಪುನ ಯೋಗ ಪಂಡ ಸಂಬಂಧ ದೇವರನೊಟ್ಟಿಗೆ ಸಂಬಂಧ ಸ್ಥಾಪನೆ ಮನ್ಪುನಿಗೆ ಯೋಗ ಅಂತ ಪನ್ಪೇರು ಯೋಗ ಪಂಡ ಕನೆಕ್ಷನ್ ಆ್ಯಡ್ ಅಟ್ಯಾಚ್ ಕಂಬೈನ್ ಯುನೈಟ್ ಇಂಚಿನ ಶಬ್ದ ಯೂಸ್ ಮನ್ಪುಲಿ ಯೋಗ ಪಂಡ ನಮ್ಮನ್ನು ದೇವರನೊಟ್ಟಿಗೆ ಕನೆಕ್ಟ್ ಮಾಡು ಅಂಚಿನ ಯೋಗ ಶಕ್ತಿರ್ದ ವ್ಯಕ್ತಿ ಸರ್ವತಾ ಆಕರ್ಷಿತ ಆಯರಬಲ್ಲಿ ದಾಯಪಂಡ ಪಂಡ ಉಯಿಟ್ ಪಂಡ ಯಾನಿಮಾ ಲಗಿಮಾ ಮಹಿಮಾ ಅದೇ ಮಲ್ಲ ಆಪುನ ಇಲ್ಲಿ ಆಪುನ ಎಣ್ಣೆಕ್ಕೆ ದುಂಗದ ಅಧ್ಯಾಯ ಪಂಡೇರು ಅಂಚಿನ ಯೋಗ ಶಕ್ತಿರ್ದ ವ್ಯಕ್ತಿ ಸರ್ವತಾ ಆಕರ್ಷಿತ ನಾಯರಬಲ್ಲಿ ಆಂಡ ದೇವೋತ್ತಮ ಪರಮ ಪುರುಷನ ತೆರಿಯುನ ಸಾಧಿಟ್ ಪ್ರಗತಿ ಪರ ಸಾಕ್ಷಾತ್ಕಾರ ಹೊಂದೋಡು ಅಂಚದು ಇದೇನು ಭಗವದ್ಗೀತದ ದೃಢ ಮಂದಿರ ಭಗವದ್ಗೀತದ ಆಜಿನ ಅಧ್ಯಾಯದ ಲಾಸ್ಟ್ ದ ಶ್ಲೋಕಡ್ ಏರು ಕೃಷ್ಣನ ಅಕಲ ಉಲವೇ ಸದಾ ಚಿಂತನೆ ಮನ್ಪೆರ ಈಜಿನ ಕೃಷ್ಣ ಪ್ರಜ್ಞೆ ಇತ್ತನಕ್ಲ ಅಂಚಿನಕ್ಲೆ ಮಹಾಯೋಗಿ ಪಂಡು ಲೈದೇರು ತುಲೆ ಭಗವದ್ಗೀತೆ ನಮಕ್ ಅಷ್ಟಾಂಗ ಯೋಗದ ವಿಷಯ ಪನ್ಪೆರ್ ಪಂಡ ಆಜಿನ ಅಧ್ಯಾಯದ 10ನೇ ಶ್ಲೋಕದ ಬತ್ತನ 32ನೇ ಶ್ಲೋಕ ತುಲೆ ಫುಲ್ಲು ಯೋಗಾಭ್ಯಾಸ ಇಂಚ ಮನ್ಪನೆ ಅಂತ ಪನ್ಪೇರು ಬೊಕ್ಕ ಲಾಸ್ಟಡ್ ಭಗವಂತ ಲಾಸ್ಟಡ್ ಪನ್ಪೇರು ಯೋಗಿನಾಮಪಿ ಸರ್ವೇಷಾಂ ಮದ್ಗತೆ ಅಂತರಾತ್ಮನ ಶ್ರದ್ಧಾವಾನ್ ಭಜತೆ ಯೋ ಮಾಂ ಸಮೇ ಯುಕ್ತ ತಮಾಮತಃ ಅಂಚದು ಪುರಾ ಯೋಗಿ ನೆಟ್ಲೆ ಏರು ಶ್ರೇಷ್ಠಗೆ ಎನ್ನ ಭಕ್ತಿ ಯೋಗಿಯೇ ಶ್ರೇಷ್ಠ ಅಂತ ದೇವರು ಪನ್ಪೇರು
ಅವೇ ಅವು ಆಜಿನ ಅಧ್ಯಾಯ ಲಾಸ್ಟ್ ಪನ್ಪೇರು ಭಗವಂತ ಅಂಚ ಮುಲ್ಪ ಪ್ರಭುಪಾದ ಪನ್ಪೇರು ಯೋಗ ಪದ್ಧತಿನ ಅನುಸರಿಸದು ವ್ಯಕ್ತಿ ಪ್ರಸನ್ನ ಆವಲಿ ಪಂಡದು ಮುಲ್ಪ ಪನ್ಪೇರು ಪುಲೆ ಈ ನೆಟ್ ಈ ಚಾಪ್ಟರ್ ನಮ್ಮ ಕಲ್ತನ ನಮ್ಮ ಮಸ್ತ್ ಖುಷಿ ಆದುಪ್ಪ 10 ಪೊರ್ಲು ನೆಟ್ ಎಕ್ಸ್ಪ್ಲೈನ್ ಮನ್ಪೇರು ಅವೇ 10 ಪೊರ್ಲುದ ಅಧ್ಯಯನದು ಅದಕ್ಕೋಸ್ಕರ ಮಾತೆಲ್ಲ ಪನ್ಪನೆ ಡೈಲಿ ಕ್ಲಾಸುಗಳು ಭಾಗವತಂ ಕ್ಲಾಸ್ ಮಿಸ್ ಮನ್ಪೇರೆ ಬಲ್ಯವೇ ಪೂರಲ್ಲ ಭಗವದ್ಗೀತಾ ಕ್ಲಾಸ್ಲ ಅಂಚನೆ ಆಪಲ ಪಣ ದೇವೇರ್ನ ವಿಷಯ ಏತಕ್ಕೇನು ನಮ್ಮ ಬ್ಯಾಟ್ರಿ ಫುಲ್ ಚಾರ್ಜ್ ಆಪುನ್ ಮನಸ್ಸು ಅವೇ ಸ್ಟ್ರಾಂಗ್ ಆಪುನ್ ಅವೇ ನಮ್ಮ ಮನಸ್ಸು ವೀಕ್ ಉಪ್ಪುಜ್ ನಮ್ಮ ಉತ್ಸಾಹ ಅದೇ ಉತ್ಸಾಹ ಹರಿದು ಕೂಡುದುಪ್ಪ ಅವೇ ಉತ್ಸಾಹ ಇತ್ತನೇ ಭಕ್ತಿ ನಮ್ಮ ಮಿತ್ತು ಬರ್ಪನ ರೂಪ ಗೋಸ್ವಾಮಿ ಉಪದೇಶಾಮೃತ ಅನ್ನೋ ಒಂದು ಗ್ರಂಥ ಆಡು ಪನ್ಪೇರ ಉತ್ಸಾಹ ನಿಶ್ಚಯ ಧೈರ್ಯ ಇದನ್ ಮಾತು ಪನ್ಪೇರ ಅವೇ ಅವು ಬೋರ್ಡ್ ನಮಕ್ ಅಂಚ ಯೋಗದ ಅತ್ಯುನ್ನತ ಅಧಿಕಾರಿ ಆಯ್ನ ದೇವೋತ್ತಮ ಪರಮ ಪುರುಷನಾಯ್ನ ಕಪಿಲ ಮುಲ್ಪ ಅಷ್ಟಾಂಗ ಯೋಗ ಪನ್ಪುನ ಪುದರ್ದ ಯೋಗ ಪದ್ಧತಿಯನ್ನು ವಿವರಿಸವರು ನಿಯಮ ಆಸನ ಪ್ರಾಣಾಯಾಮ ಪ್ರತ್ಯಾಹಾರ ಧಾರಣ ಧ್ಯಾನ ಬೊಕ್ಕ ಸಮಾಧಿ ಪನ್ಪುನ ಎನ್ನ ವಿಧ ಅಭ್ಯಾಸನ ಒಳಗೊಂಡು ಈ ಅಭ್ಯಾಸ ಹಂತಲೆಡ್ದು ವ್ಯಕ್ತಿ ಯೋಗ ಧ್ಯೇಯನಾಯನ ವಿಷ್ಣುನು ಸಾಕ್ಷಾತ್ಕಾರ ಮನ್ಪೊಡು ಪುನಃ ಯೋಗದ ಮೈನ್ ಉದ್ದೇಶ ದೇವರನ್ನು ಸಾಕ್ಷಾತ್ಕಾರ ಮನ್ಪುನ ಅವೇ ಅಂಚದ ವ್ಯಕ್ತಿ ಶೂನ್ಯನು ಕುರಿತದು ಇಜಿನ ನಿರಾಕಾರನ ಕುರಿತದು ಮನಸ್ಸನ್ನು ಏಕಾಗ್ರ ಮನ್ಪುನ ಯೋಗ ಪದ್ಧತಿ ಎನಿಸವನ ಅಭ್ಯಾಸಲುಂಡು ಅದೇ ನಿರಾಕಾರದ ಧ್ಯಾನ ಮನ್ಪುನಕ್ಲೆ ಕೆಲವರು ಉಳ್ಳೇರು ಅವು ನಿಜವಾಯಿನತ್ತು ಆನಂದು ಕಪಿಲ ದೇವ ವಿವರಿಸದುಪ್ಪನ ಆಧಿಕೃತವಾಯಿನ ಯೋಗ ಪದ್ಧತಿರ್ದು ಅನುಮೋದಿತ ವಾಯಿನತ್ತು ಬಾಕಿದಕ್ಲು ಮನ್ಪುನ ಅವನೆರ್ದ ಅನುಮೋದಿತ ಆಯ್ನತ್ತವೆ ಅನು ನಿಜವಾಯಿನ ಅಂಚದು ವಿಷ್ಣು ಪುನಃ ಯೋಗದ ಲಕ್ಷ್ಯ ಪಂಡದು ಪತಂಜಲಿ ಸಹ ವಿವರಿಸವರು ಪಂಡ ಪತಂಜಲಿ ಯೋಗ ಸೂತ್ರ ಅನ್ನುಂಡು ಪತಂಜಲಿ ಋಷಿ ಪನ್ನ ಅಂಚದು ಈ ಪತಂಜಲಿ ಋಷಿದಾದ ಪನ್ಪೇರನ್ನ ಪ್ರಭುಪಾದ ಮುಲ್ಪ ಪನ್ನೊಂದುಲ್ಲೇರು ವಿಷ್ಣು ಪುರಾ ಯೋಗ ಲಕ್ಷಣ ಯೋಗದ ಲಕ್ಷ್ಯ ಪಂಡದು ಪತಂಜಲಿಲ ವಿವರಿಸವರು ಅಂಚದ ಅಷ್ಟಾಂಗ ಯೋಗ ವೈಷ್ಣವ ಆಚಾರದ ಒಂಜಿ ಭಾಗ ದಾಯ ಪಂಡ ವಿಷ್ಣು ಐತ ಅಂತಿಮ ಧ್ಯೇಯ ಯೋಗ ಸಾಧನದ ಸಾಫಲ್ಯ ಪಂಡ ದುಂಬುದ ಅಧ್ಯಯದ ಖಂಡಿಸಲಾಯಿನ ಯೋಗ ಶಕ್ತಿದ ಸಂಪತ್ತತ್ತ ಅನಿಮ ಲಗಿಮ ಪ್ರಾಕಾಮ್ಯ ಅಂಚನೆ ಎನ್ಮ ಅವು ಅತ್ತಿಗೆ ಬದಲಾದ ಪೂರಾ ಬಗೆತ ಪ್ರಾಪಂಚಿಕ ಉಪಾಧಿಲೇರ್ದು ಮುಕ್ತಿ ಬೊಕ್ಕ ಸ್ವರೂಪ ಸ್ಥಿತಿಟ್ ನೆಲೆ ಆಪುನ ಯೋಗಾಭ್ಯಾಸದ ಪರಮಸಿದ್ಧಿ ಅವೇ ಯೋಗಾಭ್ಯಾಸದ ಪರಮಸಿದ್ಧಿ ಮುಲ್ಪ ಒಂದೊಂದುಲ್ಲೇರು ಅವೇ ಬಾಕಿ ವಿಚಾರ